ಪಿಕ್ಚರ್ ತೂತು ಬನ್ನಾಗ ಕಣ್ಣಡು ಗ್ಲಿಟರ್ ನೀರು ದಾಲ ಬತ್ತಿಜಿಂದ ಯಾನೊಂಜಿ ಡೈರೆಕ್ಟರ್ ಅದು ಪ್ರಯೋಜನ ಇಜ್ಜಿಂದ ಲೆಕ್ಕ ಎನ್ನ ಅಮ್ಮ ತೀರ್ಪೋಯ್ನ ಹಿಡಿದು ಬಕ್ಕ ಒಂಜಿ 4 ದಿನಟ್ಟು ಇಜಿನ ಸೆಲೆಬ್ರಿಟೀಸ್ ವಿತ್ ಮದರ್ ಸೆಲ್ಫಿ ನನ್ನದು ಬರ್ತದೆ. ಯಾನು ಎನ್ನ ಅಮ್ಮನೊಟ್ಟಿಗೆ ಒಂಜಿ ಸೆಲ್ಫಿ ದೆಪ್ಪರ ಆತಿಜಿ ಕುಡ್ಲಡ ಒಂಜಿ ಕಾರ್ಯಕ್ರಮದ ಬೆಂಗಳೂರು ರಡ್ಡು ಕಾಮಿಡಿಯನ್ಸ್ ಬತ್ತ ಸ್ಟೇಜ್ ಸುಮಾರು ಕಾಮಿಡಿ ಮಾಡ್ತೀರಿ ಎಲ್ಲ ತೆಲ್ತಿಜೀರಿ. ಅದು ಯಾಕೆ ಮಾರ ನಿಮ್ಮ ಮಂಗಳೂರಿನ ಆಡಿಯನ್ಸ್ ಕಾಮಿಡಿಗೆ ನಗೋದಿಲ್ಲ ಪಂಡ ಅಕ್ಲನ ಕಾಮಿಡಿ ನಮ್ಗೆ ನಾಟುಜಿ ನಮ್ಮ ಲೆವೆಲೇ ಬೇತೆ ಉಂಟು ಕಾಮಿಡಿ ಇಲ್ಲ ಐಡ್ದು ಬುಕ್ಕ ನೀವು ಆವಾಗಲೇ ಮಾಡಿದ್ರಂತಲ್ಲ ಇನ್ನೊಂದು ಕಾಂತಾರ ಮಾಡುವ ಅಂದೆ. ಅದಕ್ಕೆ ನೀವು ನನಗೆ ಎಂಟೊಂದು ಹೆಣ್ಮಕ್ಕೋಟಿ ಆಫರ್ ಮಾಡ್ತೀರಿ. ಮಲತಾನಿ ಬಲ್ಪ್ ಬ್ರೇಕ್ಫಾಸ್ಟ್ಗೆ ಬಂದಾಗ ನಾಗತಿಳಿ ಚಂದ್ರಶೇಖರ್ ನೋಡ್ರಿ ಶಿವಧ್ವಜ್ ಎಷ್ಟು ಒಳ್ಳೆ ಕತೆ ಮಾಡಿದ್ದಾನೆ ಮಾಡಿ ನೀವಿಬ್ಬರು ನಿರ್ಮಾಪಕರಿದ್ದೀರಾ ಸ್ನೇಹಿತರಿದ್ದೀರಾ ಅದೇನು ಅವನಂಥ ದೊಡ್ಡ ಬಜೆಟಲ್ಲಿ ಎಲ್ಲ ಮಾಡಲ್ಲ ಅವನು ತುಂಬ ಸೂಕ್ಷ್ಮದಲ್ಲಿದ್ದಾನೆ ಇದನ್ನು ನೀವು ಮಾಡಿ ಅಲ್ಲ ತುಂಬ ಚೆನ್ನಾಗಿದೆ ಒಳ್ಳೆ ಸಿನಿಮಾ ಆಗುತ್ತೆ ಅಂತ ಪಂಡ್ಯಾರೆ ಎಂಕ್ ಸಿನಿಮಾ ಮಸ್ತು ಕೊಡ್ತೀನಿ ಎಂಕ್ ಈ ಸಮಾಜ ಮಸ್ತು ಕೊಡ್ತೀನಿ ಎನ್ನ ಪಪ್ಪಮ್ಮ ಮಸ್ತು ಕೊಡ್ತೀರಿ ಎನ್ನ ಬಂಧುಲು ಮಸ್ತು ಕೊಡ್ತೀರಿ ದೋಸಿಲ್ ಮಸ್ತು ಕೊಡ್ತೀರಿ ಯಾಂದಾದ ಕೊಡ್ತೀರಿ ಈ ದುಂಬದ ಕಾಲಟು ಒಂಜಿ ಕೊಲೆ ಮಾಂತನೆ ಹಳ್ಳಿಡಿತ್ತೆಂಡ ಜೋಕ್ಲೆ ಆ ಸೈಡ್ಗೆ ಪೋಡ್ಚಿ ಅಲ್ಲೋರಿ ಕೊಲೆಗಾರಿ ಒಳ್ಳೆ ಜೈಲಿಡ್ದು ಇತ್ತೆ ಬರ್ತದೆ ಅಂತ ಪನ್ಪೇರಿ ಇತ್ತೆ ಬಿಡ್ಲೆ ಇತ್ತೆ ಆ್ಯಪಲ್ದ ಮಾಲೆಪುರ ಪಾಡ್ತು ಏರ್ಪೋರ್ಟ್ ಹಿಡ್ದು ರಿಸೀವ್ ಮಾಡ್ಪೇರಿ ಅವು ಬೇಕೆ ವಿಚಾರ ತುಳುನಾಡನ್ನು 8ನೇ ಪರಿಚಯದಾಗ ಸೇರ್ಸೋಡು ಬುಕ್ ಐಕ್ಕು ಸೇರ್ಸೋಡು ರಾಜ್ಯ ಬೇತೆ ಅವಡು ಪೂರ ಪಾತಿರದ ಆಕಲು ಬತ್ತ ಸಿದ್ಮತ್ತಲ್ಲ ಇಂಚಿನ ಮತ್ತು ಪ್ರಮೋಟ್ ಮಾಡ್ತಾರಲ್ಲ ಇಂಚಿನಕ್ಕೆ ಪ್ರೋತ್ಸಾಹ ಮಾಡ್ತಾರೆ ಆಟೋಮೆಟಿಕ್ ಅಡಿಗೆ ಸೇರೋದು. ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತು ಪ್ರೇಕ್ಷಕರಿಗೆ ನಮಸ್ಕಾರ. ನಮ್ಮೊಟ್ಟಿಗೊಳ್ಳೆರು ಕೊರಮ್ಮ ಸಿನಿಮಾದ ನಿರ್ದೇಶಕರ ಅಂಚಿನ ಶಿವಧ್ವಜ್ ಶೆಟ್ಟಿ ಅಣ್ಣ ಸುರುಕಾದ ನಮಸ್ಕಾರ. ನಮಸ್ಕಾರ ಎಂಚೊಲ್ಲರು ಯಾನ್ ಸೌಖ್ಯ ಒಳ್ಳೆ ಕೂಲ್ ಆ್ಯಂಡ್ ಕಾಮಾದು ತೋಜೊಂದುಲ್ಲರು ಅಫ್ಕೋರ್ಸ್ ಹ್ಯಾಪಿ ಲೈಫ್ ಎಸ್ ಏನ ಕೆಲಸ ಮಾಡ್ಕೊಂಡಲ್ಲ ಒಂಜಿ ಖುಷಿಟ್ಟು ಮಾಡ್ಕೊಡೋದು ಪಂತೀರ ಅಂಚೆ ಈಗಲೂ ಖುಷಿ ಖುಷಿಟೇ ಮಾಡ್ಕೊಂಡು ಅಂತಲ್ಲ ನಮಕ್ ಮಸ್ತ್ ವಿಷಯ ಕೇನರಿಲ್ಲ ಕೊರಮ್ಮ ಸಿನಿಮಾದ ಬಗ್ಗೆ ಈರು ಒಂಜಿ ಟಿ ವಿ ಚಾನಲ್ಗಳು ವರ್ಕ್ ಮಂತಂದುಳ್ಳರು ಟೆಲಿವಿಷನ್ ಇಡ್ಲುಳ್ಳರು ಟಿ ವಿ ಇಡ್ಲುಳ್ಳರು ಏಪಲರು ಸಿನಿಮಾ ಮೇಕರ್ ಕಮರ್ಷಿಯಲ್ದ ಬಗ್ಗೆ ಜಾಸ್ತಿ ಆಲೋಚನೆ ಮನ್ಪೆ ಮಲ್ಲಕ್ಲೇನು ಬಾರು ಸಿನಿಮಾ ಮನ್ಪೋಡು ಇತ್ತದಾದ ಟ್ರೆಂಡ್ ನಡತಂದು ಐತ ಬಗ್ಗೆ ಮನ್ಪೋಡು ನೀರು ಅವೇನು ಪೂರ ಬಿಡ್ದು ಒಂಜಿ ಬೇತೆನೇ ಆಲೋಚನೆ ಮಂತದ್ದು ಈ ಸಿನಿಮಾ ಕೈಪಾಡಿನ ಆಲೋಚನೆ ದಯ ಬತ್ತು ನಾನು ಏನು ಬೇಸಿಕಲಿ ಏನು ನಾಗಾಭರಣರನೊಟ್ಟಿಗೆ ಮತ್ತೆ ಕೆಲಸ ಮಾಡ್ತೀನಿ ಏನು ಒಂಜಿ ಏನೊಂಜಿ ಯಾರೇನು ಮಾನಸಿಕ ಗುರುವಾತ್ ಗ್ರೇತ್ ಒಂದೆ ಬೊಕ್ಕ ಏಪಲ ಒವ್ವೇ ಕತೆ ಮಾತಂಡಲ್ಲ ಐತ ಪಿರಾವಡು ಒಂಜಿ ಕಲ್ಚರ್ ಬೋಡೇ ಬೋ ಆ ಒಂಜಿ ಸಂಸ್ಕೃತಿದ ಭಾಗವಾತಿ ಇರು ಕತೆ ಮಾತಾಡ್ದಂಡ ಐಕೊಂಜಿ ಐತೊಂಜಿ ಖುಷಿ ಬೇತನೆ ಉಂಡವು ಮಾತಾ ಸಕ್ಸಸ್ ಸಿನಿಮಾಲ ಸಕ್ಸಸ್ ಆಯರ ಆವೋಡು ಆಯರ ಬಲ್ಲಿಂದಲ್ಲ ಇಜ್ಜಿ ಬಟ್ ಐತ ಒಟ್ಟಿಗೆ ಒಂಜಿ ನಮಕ್ ಈ ಸಂಸ್ಕೃತಿ ಆವಡು ಈ ಭೂಮಿ ಆವಡು ನಮಕ್ ಮಸ್ತ್ ಕೊರ್ದುಂಡು ನಮ್ಮದಾದ ಕೊಡ್ತ ಅಂಚೆ ನಿರ್ಧಾರ ನಮ್ಮಲ ಮನ್ಪುನ ಒಂಜಿ ವಿಚಾರ ಆ ಒಂಜಿ ಯೋಜನೆ ಒಂಜಿ ದಲಾಂಡಲ ಒಂಜಿ ತಿರುಳಿಪ್ಪೋಡು ಆ ಪೊರ್ಲುದ ತಿರುಳು ಸಿನಿಮಾ ಇಸ್ ಎ ರೆಕಾರ್ಡ್ ಅವು ಏತೇ ವರ್ಷ ಅಂಡಲ ಅವು ಪೋಪುಜೆವು ಸೊ ಆ ರೆಕಾರ್ಡ್ದೊಟ್ಟಿಗೆ ನಮ್ಮ ಒಂಜಿ ರೆಕಾರ್ಡ್ ಇಪ್ಪೋಡು ಅಂಡ ನಮ್ಮ ಸಂಸ್ಕೃತ ನಮ್ಮ ಸಂಸ್ಕಾರ ನಮ್ಮ ಭಾಷೆ ಅವು ಪೂರ ಐಟು ಒರಿಯೋಡು ಬೊಕ್ಕ ಐಟು ತಿಕ್ಕನ ಒಂಜಿ ಖುಷಿ ಒಂಜಿ 100 ಕೋಟಿದ ಸಿನಿಮಾ ಮಾಡ್ತದೆ 500 ಕೋಟಿ ಗೆಂದು ನೈಟು ತಿಕ್ಕಂದು ಏನು ಎನ್ನದೆ ಬಟ್ ತಿಕ್ಕನೆಲ್ಲ ಖುಷಿ ಅವು ಬೊಡ್ಚಿಂದ ಎಲ್ಲ ಪನ್ಪುಜೇರು ಬಟ್ ಶುರುಕಾತ್ ನಮ್ಮ ಒಂಜಿ ನಮ್ಮ ಮನ್ಪುನಂಚಿನ ಪ್ರಾಡಕ್ಟ್ ಬಗ್ಗೆ ಜನಕ್ಲಿಗ ಒಂಜಿ ಎಂಜಿನ ಮನ್ಪೇರ ಈ ಡೈರೆಕ್ಟರ್ ಮಾತ್ರ ಸಿನಿಮಾ ಬಾರಿ ಲಾಯ್ಕಿಪ್ಪುಂಡು మీరు ಆ ನಮನೆದ ಸಿನಿಮಾ ಮಾತ್ರ ಎಡ್ಡೆ ಮನ್ಪೇರಂದು ಆಯ್ತು ಒಂಜಿ ಪ್ರಯತ್ನದ ಸಾಧಿಡುಲ್ಲ ಅಂತ ಅಣ್ಣ ಇತ್ತದ ಜನ್ರೇಷನ್ದ ಜೋಕ್ಲಿಕ್ಕೆ ನಮ್ಮ ತುಳುನಾಡ ಆಚರಣೆ ಸಂಸ್ಕೃತಿ ಐತ ಬಗ್ಗೆ ಒಂಜಾತಿ ಪಂಡ ಓಲ ಪಂತಿನನ ಓಲ ಕೇಂದಿನನ ಈಜಿನ ಇಲ್ಲದಕ್ಕೂ ಲೆತೊಂಗೋನುಂಡ ಮಾತ್ರ ಐತ ಬಗ್ಗೆ ನಾಲೆಜ್ ಉಪ್ಪುಂಡು ಈರು ಮಂತೊಂದು ಬೈದಿನಂಚಿನ ಸಿನಿಮಾಲು ಎಂತೂನೊಂದು ಬನ್ನಾಗ ಈರು ಮಸ್ತ್ ಗ್ರೌಂಡ್ ಲೆವೆಲ್ಡ್ ಈ ಆಚರಣೆಲೇನು ಐತ ಸಂಸ್ಕೃತಿದ ಬಗ್ಗೆ ಒಂಜದು ತೂದು ಅನುಭವಿಸಿದರು ಪಂದಿಯ ನಿನ್ನೆ ಎಂಚೆ ಇತ್ತು ನೀರಿನ ಬಾಲ್ಯ ಅಂದು ಈ ಸಂಸ್ಕೃತಿ ಐತನೆತ್ತ ವಿಚಾರಕ್ಕೆ ಬಂದಾಗ ಅಂದೇ ಎಲ್ಲಿಯಪ್ಪನಾಗ ಇಂಕ್ಲ ಜೋಕ್ಲಿಪ್ಪನಾಗ ಇಂಚಿನ ತೂದ ಐದು ಇಂಚ ಅನುಭವಿಸಾದ ಅವೇ ಎನ್ನ ಉಲಾಡಿತ್ತಿನ ಸ್ಟ್ರೆಂತ್ ಏನು ಗಗ್ಗರ ಮನ್ಪನಾಗಲ್ಲ ಆತೆ ಏನವು ಎನ್ನ ಕಣ್ಣಾರೆ ತೂತೆ ಐತ ವಿಚಾರಲು ಗೊತ್ತಿತ್ತಿಲ್ಲ ಅಪ್ಪಾಗ ಇಂಕೊಂಜಿ ಸಿನಿಮಾ ಮನ್ಪೋಡು ನನ್ನಾಗ ವಿಚಾರಲಿನ ಮಸ್ತ್ ಜನಡ ಕೇನೋಡೊಂದಲ್ಲ ಅವು ಎನ್ನ ಉಲಾಡಿ ಐಟು ಬೋರ್ಡ್ ಐಂದು ಎತ್ತದು ಏನು ಸಿನಿಮಾಗ ಅಳವಡಿಕೆ ಮಾಡ್ತಂದಿರಲಿ ಇತ್ತದ ಪಂಡ ಆಫ್ಕೋರ್ಸ್ ಗ್ಲೋಬಲೈಸೇಷನ್ ಸಂಸ್ಕೃತಿ ಪೂರ ನಾಶ ಆಪುಂಡು
ಪಾಪ್ಯುಲೇಷನ್ ಜಾಸ್ತಿ ಅನ್ನಾಗ ಮಸ್ತ್ ಎಂಜಿನ ಅನ್ಪೇರು ಅಭಿವೃದ್ಧಿದ ಪುದಾರ್ಡ್ ಕೆಲವು ಪೂರ ವಿಚಾರಲ್ಲ ಆಚರಣೆಲ್ಲ ಪೂರ ಹಾಳಾವಂದುಂಡು ಆಂಡ ಇತ್ತೆ ಮಲ್ಲ ಮಟ್ಟದ ಆಪುನ ಇನ್ನೊಂದು ಎಲ್ಲೇ ಮಟ್ಟದ ಆಂಡಲ್ಲ ಮಂತಿನ ಅವು ನಾನೊಂದು ಜನ್ರೇಷನ್ಗೆ ಅವು ತೆರಿದು ಅವು ದುಂಬು ಪೋಂದಿಪ್ಪುಂಡು ಏಪಲ ಮನುಷ್ಯನ ಅನ್ಪುನವು ಒಂಜಿ ಎಂಜಿನ ಕ್ರೂರಿ ಮೃಗ ಅವು ಆ್ಯಕ್ಚುಲಿ ಈ ಮನುಷ್ಯನ ಹತ್ತು ಮಲ್ಲ ದುಷ್ಟೆ ಬೇತೆ ಇರಲಿ ಹೆಜ್ಜೆರು ಆಡ ಆ ದುಷ್ಟತನನು ಪೂರ ಬುಡ್ದು ಒಂಜಿ ಮನುಷ್ಯನ ರೀತಿಡಿ ಬರೋಡನಲ್ಲ ಕೆಲವು ವಿಚಾರನು ನಮ್ಮೊಟ್ಟಿಗೆ ಬೋಡವು ಅವು ನಮ್ಮ ಸುತ್ತಮುತ್ತಲ ಇಪ್ಪುಂಡು ಅವಕ್ಕೆ ದೈವ ಭಕ್ತಿ ಪನೊಲಿ ದೈವ ಶಕ್ತಿ ಪನೊಲಿ ನಮ್ಮ ಆಚರಣೆ ಪನೊಲಿ ನಮ್ಮ ಹಿರಿಯಕ್ಲು ಪಂಡನ ಕಟ್ಟುಪಾಡುಂದಲ ಪನೊಲಿ ನಮ್ಮ ಪೂಜಿಸಿನ ನೇಚರ್ಂದಲ ಪನೊಲಿ ಈ ಸಮಾಜಡುಂಡತೆ ಅಂಚಿನ ಮಾತ ಕಟ್ಟುಪಾಡು ಪೂರ ಸೇರಿದು ಎನ್ನ ಕ್ರೂರ ಮನಸ್ಸನ್ನು ಬಿಡಿದು ಒಂದು ಸ್ವಚ್ಛಂದವಾಯಿನ ಒಂದು ಮನುಷ್ಯ ರೂಪಡು ನಮ್ಮ ಬದುಕರೆ ಆ ಆಚರಣೆಲು ವಿಚಾರಣೆಲು ಬುಕ್ಕ ಪೂರಾ ಶಕ್ತಿಲು ಮಲ್ಲಕ್ಲನ ಪಾತೆರ ಐಕೆ ಇತ್ತಿನ ಗಾದೆಲು ಇದು ಪೂರ ಪದ್ಯ ಪಾಡ್ದನ ಅವು ಒಂದು ಪೂರ ಸೇರಿದು ನಮ್ಮಂಜಿ ಮನುಷ್ಯರಾತು ಇಲ್ಲ ಒಂದು ಪೂರ ಬುಡ್ಲೆ ಇರು ಇದು ಪೂರ ಇಜ್ಜಿಂದಂಡ ನಮ್ಮಾತು ಕ್ರೂರು ಮನಸ್ಸರು ಬೇತೆ ಇರ್ಲಿ ಹೆಜ್ಜೆರು ಒರಿಯನ್ ತೂಂಡ ಆಪುಜಿ ಹಾಕೊಂಡ್ಗ ಕೆರ್ಕ ನಂಜಿ ಮಸ್ಸಾರ ಅಂದು ಪೂರ ಬರ್ಬೋದು ಐನು ಪೂರ ಹದ್ದು ಬಸ್ತಾತು ದಿಯರ್ನೇ ಉಳ್ಳಾಯ್ನಿ ಈ ಸಮಾಜಡ್ ಏನೋ ಅಂತಾರೆ ಕೋಡಿಗೆ ಸಂಸ್ಕೃತಿ ಬಾಕಿದಕ್ಲು ನಮಕ್ ಶಾಪ ಪಾಡುವೇರು ಒಂದು ಇತ್ತನೇ ನಮ್ಮ ಮನುಷ್ಯರಾಯರ ಅದು ಅವು ಇತ್ತೆ ತೂಲೆಗೆ ಇತ್ತೆ ಒಂಜಿ ಯೋಚನೆ ಅವನ್ ಪ್ಲೇಯರ್ ಎನ್ಮನೆ ಮಾಳಿಗೆ ಹಿಡ್ದು ದಬಕ್ಕ ಅವ್ರಿಗೆ ಲಾಗದು ಬಿಡ್ಪೆ ಹೇಗೆ ಟೆನ್ಷನ್ ತಡ ಇರತ್ತೀರಂದ್ರೆ ಲಾಗದು ಬಿಡ್ಪೆ ಇಂಚು ಸಾಧ್ಯ ಆ ಜೋಕ್ಲೆಟ್ ನಮ್ಮ ಮನಸ್ಥಿತಿ ಇಂಚ ಇಪ್ಪುಂಡು ದಾಯಗೆ ಬಿಡೋದು ಅಂಚೆ ಆಪನು ತುಳು ಇಂಚಿನ ವಿಚಾರನ ಪೂರ ಕೊರಂಡಂದಾಂಡ ಆ ಎಲ್ಲಿಯಪ್ಪನಾಗ ನಾವು ಇಂಜೆಕ್ಷನ್ ಲೆಕ್ಕ ಫೀಡ್ ಆಂಡಂದಂಡ ಆ ಏತೇ ಭಂಗ ಬತ್ತನಲ್ಲ ನಿಂದೆರ ಕಲ್ಪೆ ಸಮಾಜಡು ನೀಂದುನೋ ಮಲ್ಲ ಸಂಗತಿ ಸಮುದ್ರ ಡಾಂಡಲ ಒಂಜಿ ಡಲ ಪಾಡ್ದು ನೀಂದೊಲಿ ಸಮಾಜಡು ನೀಂದುನ ಬಾರಿ ಮಲ್ಲ ಭಂಗದ ವಹಿವಾಟು ಈ ಸಮಾಜಡು ನೀಂದೋಡು ಒಂದು ಪಂಡ ಈ ಇಂದು ಪೂರ ಗೊತ್ತಿತ್ತಿನ ಆಗ ಏತೇ ಮಲ್ಲ ಭಂಗ ಬತ್ತಂಡಲ್ಲ ತಟಸ್ಥವಾತಿತ್ತು ನೆಕ್ಸ್ಟ್ ಹೆಂಚಿನ ಏನು ಮಾನ್ಪೇನು ಇತ್ತಿದ ಕಾಲದ ಜನ್ರೇಷನ್ಗೆ ಒಂದು ಕಮ್ಮಿ ಆತಂಡು ಅಂಚೆ ಹಿಡ್ದಾರ ಯಾನ್ ಪನ್ಪಿನ ಹೆಂಚಿನ ಪಂಡ ನಮ್ಮ ಅಮ್ಮೆಡಿಕ್ಲು ಭುವಾಂಡಲ ಇಂಚಿನ ಸಂಸ್ಕೃತಿದ ಭಾಗದ ಕೆಲಸಗಳನ್ನೊಟ್ಟಿಗೆ ಅಕ್ಲೆಲ್ಲ ಪೂರಕವಾತ ಸೇರ್ಸಾರಂದಂಡ ಅಕ್ಲಿನ ಬುಲೆಪ್ಪ ಅವನ ವಿಚಾರಡು ಬಾರಿ ಈಸಿ ಆಪುನೊಂದು ಎನ್ನೊಂಜಿ ಭಾವನೆ ಇತ್ತೆ ಈ ಕೊರಮ್ಮ ಸಿನಿಮಾದ ಕತೆ ಇರೆಗ್ ಫಸ್ಟ್ ಸ್ಪಾರ್ಕ್ ಆಯಿ ನೀವು ಒಲ್ಪರ್ದಣ ನೈಜಿಕ ಪಂಡದಾದ ನೈಜಿಕ ಅಂದಂಡ ನಮ್ಮ ಸಮಾಜಡ್ ಇತ್ತು ಲೆಕ್ಕನೇ ಮನ್ಪುಣಂಚಿನ ಅವು ಅಂದು ಸತ್ಯ ಆತ್ ಇಟ್ ಈಸ್ ಅ ಕ್ರಿಯೇಟೆಡ್ ಸ್ಟೋರಿ ಒಂದು ಆಂಡ್ ಆ ಕ್ರಿಯೇಷನ್ ಮಂತ್ನೇ ಇಟ್ಲ ಕೆಲವು ಯಾನು ಅನುಭವಿಸಾಯನು ಏನ ಅಮ್ಮ ಹಾಸ್ಪಿಟಲ್ ಡಿಪ್ನಾಗ ನೆತ್ತೆರು ಬೋರ್ಡು ಪಂಡವರು ನೆತ್ತೆರು ಬೋರ್ಡು ಪಂಡಾಗ ಎನ್ಕೆನ್ನ ಅಮ್ಮ ಒರಿಯೋಡು ಯಾನ್ ಸೀದಾ ಪೋಯೆ ಬ್ಲಡ್ ಬ್ಯಾಂಕ್ಗೆ ಪೋಯೆ ಐಕೆ ಎಕ್ಸ್ಚೇಂಜ್ ಬ್ಲಡ್ ಬೋರ್ಡು ಪಂಡ್ಯಾರ ಐಕೆ ಒಂಜಿ ಫ್ರೆಂಡ್ಸ್ 2 ಜನ ಬರ್ತೀರಿ ಏನು ಆ ಬ್ಲಡ್ಗೆ ಎತ್ತಂಬತ್ತು ಕೊರಿ ಏನು ಏಪಲ್ಲ ಅವು ಏರ್ನ ಬ್ಲಡ್ ವಾ ಜಾತಿ ವಾ ಧರ್ಮ ದಾಲಕ್ಕೆಂತಿಜಿ ಎಂಕೆನ್ನ ಅಮ್ಮ ಒರಿಯೋಡು ಅಪಗ ಎನ್ನ ಉದ್ದೇಶ ಆತೆ ಇತ್ತು ಎನ್ನ ಅಮ್ಮ ಒರಿಯೋಡು ಬಂದ ಉದ್ದೇಶ ಅಂಚೆ ನಮ್ಮ ಬೇತೆ ವಿಚಾರಡು ಪೂರ ದಾದ ಪೂರ ಪಾತೆ ಇರುವ ನಮ್ಮ ಒರಿಯೋಡು ಒಂದು ಪನ್ನಾಗ ನಮ್ಮ ದಾಯಿಗೆ ಅಪಗ ಅಲ್ಪ ಸಮತೋಲನ ದಾಯ ಕಾಪಾಡುಜ ಅವೊಂಜಿ ಪಾಯಿಂಟ್ ಇತ್ತು ಬುಕ್ಕ ಒಂಜಿ ಸಮಾಜಡ್ ಇನ್ನು ದೇರ್ತು ಪತ್ತು ನಂಚಿನ ವಿಚಾರ ಮಸ್ತುಂಡು ರಾಜಕೀಯದ ಅಕ್ಲೆಲ್ಲ ಬಂಡವಾಳಗು ಬಿಡತ್ತೆ ಇನ್ನು ಧರ್ಮ ವಿಂಗಡಣೆ ಜಾತಿ ವಿಂಗಡಣೆ ಐಟು ವರ್ಗ ವಿಂಗಡಣೆ ದೇವರನ ಬಗ್ಗೆ ಎಲ್ಲ ಪೂಜೆ ಮಾಡ್ಕೊಂಡ ವಿಂಗಡಣೆ ದಾಯಿಗೆ ವಿಂಗಡಣೆ ಈ ಇತ್ತು ಮಲ್ಲ ಶೋಕದ ಪ್ರಪಂಚಡ್ ಮಾತೆಲ್ಲ ಬದುಕರ ಹಾಕ್ಕೊಂಡು ಆಂಡ ಐಕೊಂಚ ಲಿಮಿಟೇಷನ್ ಉಂಟು ಐನು ದಾಂಟದ ನಮ್ಮ ದಾಲ ಮಾನ್ಪರಲ್ಲ ಸೊ ಅಂಚಿನ ಮಾತ ವಿಚಾರ ತೋಲಾಗ ಒಂಜಿ ಎಂಚಿನ ಬಂಡ ಒಂಜಿ 80ನೇ ದಶಕ ಕಾಲಡ್ ಎಂಚ ಇತ್ತಂಡು ಕಮ್ಮಾರೆ ಚಮ್ಮಾರೆ ಬೊಕ್ಕ ಮರತ ಬೆಲೆ ಮನ್ಪುನ ಆಚಾರಿ ಮಾತಾ ಕ್ಷೌರಿಕೆರು ಮಾತಾ ಜಾತಿಲ ಇತ್ತ ನಮಕ್ ಅಕ್ಲಿಡದಾಲ ಸಂಬಂಧ ಇಜ್ಜಂಡ ಅಕ್ಲಿಜ್ಜಂಡ ನಮ್ಮ ಇಜ್ಜಂಡ ಅಕ್ಲಿಜ್ಜ ಸೊ ಒಂದು ಪೂರ ಸೇರಿದಾನಾಗ ಒಂಜಿ ಸಂಬಂಧ ಅನ್ಪೇರು ಅವೇ ಸಮಾಜ ಆ ಸಮಾಜ ಏತು ಪೊರ್ಲುದ ಸಮಾಜ ಆ ಸಮಾಜದ ಭಾವನೆ ಸೂಕ್ಷ್ಮತೆ ಏತಿ ಎಡ್ಡೆ ಎತ್ತಂಡು ಹೌದಾ ಐತೆ ಹಾಲಾತಂಡು ಹಾಲಾರ ಕಾರಣ ಬೇತದಲ್ಲ ಎಲೆಕ್ಷನ್ ಬಂದಾಗಂದು ಪೂರ ಸ್ಟ್ರಿಕ್ಟ್ ಮಂಚಿನ ಒಂಜಿ ಅವಕಾಶ ತಿಕ್ಕೊಂಡು ಜನಕ್ಲೆಗೆ ಐನೇ ಬಂಡವಾಳ ಮನ್ಪರ ಹಾಕೊಂಡು ನಮ್ಮ ಯೋಚನೆ ಮಾಡ್ಬಿಡು ನಮ್ಮ ಮಂಗೆ ಆಯರ ಬಂದು ಅಂಚಿನ ಒಂಜಿ ವಿಚಾರ ಬಂದಾಗ ಇಂಕ ಯೋಚನೆ ಅಂಡಿಂಚಿನ ಒಂಜಿ ಈ ಕತೆ ಮನ್ಪುಗ ದಯಪಂಡ
ಎಂಕ್ ಸಿನಿಮಾ ಮಸ್ತ್ ಕೊಡ್తుంది ಎಂಕ್ ಈ ಸಮಾಜ ಮಸ್ತ್ ಕೊಡ್తుంది ಎನ್ನ ಪೊಪ್ಪಮ್ಮ ಮಸ್ತ್ ಕೊಡ್ತೀರಿ ಎನ್ನ ಬಂಧುಲು ಮಸ್ತ್ ಕೊಡ್ತೀರಿ ದೋಸ್ತಿಲ್ ಮಸ್ತ್ ಕೊಡ್ತೀರಿ ಯಾನ್ ದಾದ ಕೊಡ್ತೀರಿ ಯಾನ್ ಇಂಚನೆ ಕೊರೋಲಿ ಅತ್ತಂದೆ ಯಾನ್ ದಾನ ಧರ್ಮ ಮಂಪೆರಾತ್ ಕಾಸಿಜ್ಜಿ ಬಟ್ ಎನ್ನ ಮುಖಾಂತರ ಒಂಜಿ ಈತ್ ಜನಕ್ಕೆ ಒಂಜಿ ಮೆಸೇಜ್ ಕೊರೋಲಿ ಅತ್ತ ಯಾನ್ ಆ ಮಾಧ್ಯಮಡು ಒಳ್ಳೆ ಸೊ ಆ ಮಾಧ್ಯಮದ ಮುಖಾಂತರ ಒಂದು ಎಡ್ಡೆ ಮೆಸೇಜ್ ಕೊರ್ಪಿನ ಜಿನ ಸಿನಿಮಾ ಐನು ಮಂತದೆ ಇತ್ತೆ ಆಲೋಚನೆ ಬತ್ತು ನಾನು ಫಸ್ಟ್ ಡಿಸ್ಕಷನ್ ಇರ್ನ ಈ ಕಥೆದ ಬಗ್ಗೆ ಏರ್ನೊಟ್ಟಿಗೆ ತೆತ್ತ ವಿಚಾರ ಪ್ರೊಡ್ಯೂಸರ್ ಕೇಳಿರು ಪ್ರೊಡ್ಯೂಸರ್ ನೆನಪಿದ ಜೊತೆ ಗೊತ್ತು ಜಂಕ್ ಇದು ದುಬೈಡ್ ಎಂಕ್ಲ ನಾಗತಿಹಳ್ಳಿ ಚಂದ್ರಶೇಖರ್ ಎನ್ನ ಲಾಸ್ಟ್ ಈ ಮಣ್ಣು ಸಿನಿಮಾದ ಪ್ರೀಮಿಯರ್ ಶೋಗೆ ಹೋದಿತ್ತ ಚಂದ್ರಶೇಖರ್ಗೆ ನೀನು ಹೇಗೆ ಇಷ್ಟು ಒಳ್ಳೆ ಕಥೆಗಳನ್ನು ಮಾಡ್ತೀಯಾ ತುಂಬ ಸೂಕ್ಷ್ಮತೆಗಳನ್ನೆಲ್ಲ ಚೆನ್ನಾಗಿ ಎಕ್ಸ್ಪ್ಲಾಯ್ಟ್ ಮಾಡ್ತೀಯಲ್ಲ ಅದು ಹೇಗೆ ಅಂತ ಇಲ್ಲ ಸರ್ ನನ್ನ ಕತೆ ಮಾಡೋದು ತುಂಬ ಹುಚ್ಚು ಅಂತ ಆಚೆ ಬೈಯಾಗ ಎನ್ನ ಕಸಿನ್ನ ಒಂಜಿ ಆಟ್ ಇತ್ತು ರೈಟ್ ಎಂಕ್ಲ ಯಾನ್ ಈಶ್ವರಿದಾಸ್ ಮಾಧವ ನಾಯ್ಕರು ಕಾರಣ ದೋಸ್ತಿಲ್ ನಾಗತಿಹಳ್ಳಿ ಚಂದ್ರಶೇಖರ್ ಇರು ಸೀನಿಯರ್ ಮೋಸ್ಟ್ ಡೈರೆಕ್ಟರ್ ಎಡ್ಡ ರೈಟರ್ ಬೊಕ್ಕ ನ್ಯಾಷನಲ್ ಅವಾರ್ಡ್ ಮಸ್ತ್ ಅವಾರ್ಡ್ ದೇತವన్నారు ಆರಡೆ ಎಂಕ್ಲ ಬಾರಿ ಸಲಿಗೆಡಿತ್ತ ಬೋಟು ಪೋಂದಿಪ್ಪನಾಗ ನಿಲ್ಲಿ ಎಲ್ಲ ಒಂದು ನಿಮಿಷ ಇಲ್ಲಿ ನೆಕ್ಸ್ಟ್ ಸಿನಿಮಾ ಏನು ಅಂದ ಕತೆ ಮಾಡಿದ್ದೆ ಶಿವಧ್ವಜ್ ಹೌದು ಸರ್ ಮಾಡಿಟ್ಟಿದ್ದೀನಿ ಏನು ಕತೆ ಹೇಳ್ದೆ ನಿಲ್ಲಿ ಎಲ್ಲರೂ ನಿಲ್ಲಿ ಸೌಂಡ್ ಮಾಡಬೇಡಿ ಸೌಂಡು ಸಮುದ್ರದ ಸೌಂಡ್ ಉಂಡು ಗಾಳಿಲ್ಲ ಇತ್ತು ಆಯ್ತಾ ಮಧ್ಯಡಿ ಏನೊಂದು 10 ನಿಮಿಷ ಈ ಕಥೆನೇ ನಾನು ನರೇಟ್ ಮಾಡಿದೆ ಎನ್ನ ಲಾಸ್ಟ್ ಸಿನಿಮಾದ ಪ್ರೊಡ್ಯೂಸರ್ಸ್ 2 ಜನ ಇತ್ತೇರು ಮನ ತನಿ ಬಲ್ಪು ಬ್ರೇಕ್ಫಾಸ್ಟ್ಗೆ ಬಂದಾಗ ನಾಗತಿಹಳ್ಳಿ ಚಂದ್ರಶೇಖರ್ ನೋಡ್ರಿ ಶಿವಧ್ವಜ್ ಎಷ್ಟು ಒಳ್ಳೆ ಕತೆ ಮಾಡಿದ್ದಾನೆ ಮಾಡಿ ನೀವಿಬ್ಬರು ನಿರ್ಮಾಪಕರಿದ್ದೀರಾ ಸ್ನೇಹಿತರಿದ್ದೀರಾ ಅದೇನು ಅವನಂಥ ದೊಡ್ಡ ಬಜೆಟಲ್ಲಿ ಎಲ್ಲ ಮಾಡಲ್ಲ ಅವನು ತುಂಬ ಸೂಕ್ಷ್ಮದಲ್ಲಿದ್ದಾನೆ ಇದನ್ನು ನೀವು ಮಾಡಿ ಅಲ್ಲ ತುಂಬ ಚೆನ್ನಾಗಿದೆ ಒಳ್ಳೆ ಸಿನಿಮಾ ಆಗುತ್ತೆ ಅಂತ ಪಂಡ್ಯಾರೆ ಕೊಂಚ ಎಲ್ಲಿ ಟಿಪ್ಪುಲ ಕೊಡ್ದಿತ್ತಾರೆ ಹಿಂಗೆ ನಾನು ಅಡಾಪ್ಟ್ ಮಾಡಿದೆ ಸಿನಿಮಾಡಿ ಸೊ ಆರಿಗೆ ಫಸ್ಟ್ ಥ್ಯಾಂಕ್ಸ್ ಮಾಡೋಡಪ್ಪನು ನಾಗತಿಹಳ್ಳಿ ಚಂದ್ರಶೇಖರ್ ಮೇಷ್ಟ್ರೆಂದೇ ಮಾಡ್ತಾನೆ ಮೇಷ್ಟ್ರಿಗೆ ನಮಸ್ಕಾರ ದಯಪಂಡ ಆರ್ನ ಅನುಭವಡು ಆರು ಇಂಚಿನ ಹಿಟ್ಟು ಸಿನಿಮಾ ಕೊಡ್ತೇನೆ ಆರಿಗೆ ಎನ್ನ ಕತೆ ಇಷ್ಟ ಅವಡು ಬಂಡ ದರ್ ಸಮಥಿಂಗ್ ಆ ಕತೆ ಇಟ್ಟು ಅದನ್ನು ಉಂಡು ನೋಡೋದು ಲೆಕ್ಕ ಐಡ್ದು ಬೊಕ್ಕಣ್ಣ ಈ ಕಥೆನ ಈರು ಮಲ್ಲಮಂತ ಒಂದು ಪೋಯಿನ ರೀತಿ ಈತೆ ಕತೆಗಾರರಿಗೆ ಫಸ್ಟ್ ನೆನೆ ಬಾಪಿನಿ ಒನ್ ಲೈನರ್ ಬೊಕ್ಕ ಕತೆ ಐತೆ ಮಲ್ಲಮಂತ ಒಂದು ಬೊಪ್ಪ ಟೀಮು ಬಿಲ್ಡ್ ಮಾಡ್ಬಿಡುತ್ತೆ ಅಸಿಸ್ಟೆಂಟ್ ಅಸೋಸಿಯೇಟ್ ನಕಲು ಬೋರ್ಡು ಡೈಲಾಗ್ ರೈಟರ್ ಬೋರ್ಡು ಮ್ಯೂಸಿಷಿಯನ್ ಬೋರ್ಡು ಆ ಒಂಜಿ ತಂಡ ಶುರುವಾಯಿನ ಇಂಚ ಆ್ಯಕ್ಚುಲಿ ಏನು ಒಂಜಿ ಕತೆ ಮಂತಂದು ಅವು ಎನ್ನ ಮಂಡ್ಯಡು ಸುಮಾರು ದಿನ ಮಂಡ್ಯಡೇ ವರ್ಕ್ ಆಗೊಂದಿತ್ತು ರೀರೈಟ್ ಬೊಕ್ಕ ಐಕ್ ಪ್ರತಿ ಒಂಜಿ ಸೀಕ್ವೆನ್ಸ್ ಇಡ್ಲ ಯಾನು ಕೊರ್ಪಿನ ವಿಚಾರ ಏನು ಚೇಪುನು ಬಂಡ ಒಂಜಿ ಖುಷಿ ಕೋರಂಡ ಬುಕ್ಕ ನೆಕ್ಸ್ಟ್ಗೆ ಹಾಕ್ಲಿಕ್ಕೆ ಒಂಜಿ ದುಃಖ ಕೋರೋಡು ಖುಷಿ ಇತ್ತಂಡೇ ದುಃಖಗೆ ವ್ಯಾಲ್ಯೂ ಜಾಸ್ತಿ ಆಪುಂಡು ಅಥವಾ ದುಃಖಗೆ ಬೇಜಾರು ಆಂಡದನ್ನು ನೆಕ್ಸ್ಟ್ ಖುಷಿ ಕೋರಂಡ ಐಕ್ ವ್ಯಾಲ್ಯೂ ಆಪುಂಡು ಇಂಚೆ ಸೀನ್ ಟು ಸೀನ್ ಆ ಒಂಜಿ ಗ್ರಾಫ್ದು ಒಂದು ಪ್ಲ್ಯಾನ್ ಮಂತಂದು ಇಪ್ಪುನಾಗ ಟೀಮ್ ಕ್ರಿಯೇಟ್ ಮಾಡಿದ್ರೆ ದೋಸ್ತಿನಕ್ಲೇನು ಪೂರ ಆಫೀಸಲ್ಲಿ ಲೆಪ್ಪೆ ಲೆತ್ತದೊಂದು ಎಲ್ಲಿ ಅಡೆ ಕುಲ್ಲದು ಹಾಕ್ಲಿಕ್ಕೆ ಒಂಜಿ ಕತೆ ಬಂದ್ಪೆ ಐಟ್ ಕೆಲವು ಇನ್ಪುಟ್ಸ್ ಬರ್ಕೊಂಡು ಐಟ್ ಎಡ್ಡೆ ಇನ್ಪುಟ್ಸ್ ದೆತ್ತೊಂಡ್ರೆ ಬುಕ್ ಒಂಜಿ 4-5 ಜನ ಚಿಕ್ಕಮಂಗ್ಳೂರ್ಲೆ ತಂದು ಪೋಪೆ ಚಿಕ್ಕಮಂಗ್ಳೂರು ಒಂಜಿ ಎನ್ನ ಕಸಿನ್ ಸನತ್ ಪಂಡದಿಲ್ಲ ಯಾರನ್ನ ಲಾಡ್ಜಿಡ್ ಒಂಜಿ 3 ದಿನ ಇಪ್ಪುವ 3 ದಿನ ಇಟ್ಟು ಬಜ್ಜಿ ಕತೆಕ್ಕಂದೇ ಕುಲ್ಲುಜ ಚಾಪರ್ಪ ತಿನ್ಪ ತಮಾಷೆ ಪಾತಿರುವ ಕುಲ್ಲಿಯರ ಬೋಂಡ ಕರೆಕ್ಟಾದ ಸಿನಿಮಾದ ಡಿಸ್ಕಷನ್ ಕುಲ್ಲಿಯರ ಬೋಂಡ ನನಗೆ ಔಟ್ಪುಟ್ ಬರ್ಬೋದು ಅಪ್ಪಗ ಯಾನು ಖಾಲಿ ಐಟ್ ಬೆಸ್ಟ್ ಔಟ್ಪುಟ್ ಎಂಜಿನ ತಿಕ್ಕೊಂಡು ಐನು ಪೂರ ಮಂಡ್ಯಡಿದೀವನ್ವೆ ಬುಕ್ಕ ಒಂಜಿ ಬರೆಯರ ಒಂಜಿ ಬರ್ಪೇರು ಆರು ರಿಕ್ವೆಸ್ಟ್ ಮಾಡ್ಬೇ ಈ ಪಾಯಿಂಟ್ಸ್ ಪೂರ ದೀತು 1 to 50 ಸೀನ್ಸ್ ಮುಟ್ಟ ರೆಡಿ ಮಾಡ್ಪೆ ಆ ರೆಡಿ ಮಂತನ ಹಿಡಿದ್ಬೇಕ ಐಕ್ ಪಿಲ್ಲರ್ ಸೀನ್ಸ್ ಎಂಚಿನ ಬೋರ್ಡು ಓಲು ಪಿಂಚ್ ಪಾಯಿಂಟ್ ಬೋರ್ಡು ಓಲು ಫೀಲಿಂಗ್ಸ್ ಬರೋಡು ಓಲು ಖುಷಿ ಕೋರೋಡು ನಿನ್ನ ಪೂರ ಒಂಜಿ ಮಂತದಾತನಾಗ ಒಂಜಿ ಸ್ಕ್ರೀನ್ ಪ್ಲೇ ಆಪುಂಡು ಆ ಸ್ಕ್ರೀನ್ ಪ್ಲೇನ ಬುಕ್ಕಲ್ಲಿ ಎತ್ತೊಂದು ಬರ್ತದೆ ಡೈಲಾಗ್ ರೈಟರ್ ಪನ್ಪೆ ಈ ಡೈಲಾಗ್ ರೈಟ್ರಿಗೆ ಪನ್ನಗನೆ ಏನು ಎಂಚ ಪನ್ಪೆ ಮಂಡ ಇಂಕ ಇಂಚಿನ ಮಾತ ಬೋರ್ಡು ತುಲೆ ಏರೆಗ್ಲ ಎನ್ನರ ಸಾಧ್ಯಜಿ ದುಂಬದ ಕಾಲಟ್ಟು ಒಂಜಿ ಕೊಲೆ ಮಾಂತನೆ ಹಳ್ಳಿಡಿತ್ತೆಂಡ ಜೋಕ್ಲೆ ಆ ಸೈಡ್ಗೆ ಪೋಡ್ಚಿ ಅಲ್ಲೋರಿ ಕೊಲೆಗಾರಿ ಒಳ್ಳೆ ಜೈಲಿಡ್ದು ಇತ್ತೆ ಬರ್ತದೆ ಅಂತ ಪನ್ಪೇರಿ ಇತ್ತೆ ಬಿಡ್ಲೆ ಇತ್ತೆ ಆ್ಯಪಲ್ದ ಮಾಲೆ ಪುರ ಪಾಡ್ತು ಏರ್ಪೋರ್ಟ್ ಹಿಡ್ದು ರಿಸೀವ್ ಮಾಡ್ಪೇರಿ ಅವು ಬೇಕೆ ವಿಚಾರ ಅಂಚೆ ಇತ್ತಿನ ಸಮಾಜ ಇಟ್ಟು ಒಂಜಿ ಕೊಲೆಗಾರ ಆವಡುಂದಂಡ ಜೋಕ್ಲೆಗೆ ಹಾಕೊಂಡು ಅವು ಕೊಲೆ ಒಂಜಿ ಮನ್ಪುರ ಬಲ್ಲೆ ಅವು ಮಲ್ಲ ಕ್ರೈಮ್ ಅಂಚೆ ಇತ್ತು ನಮ್ಮಡ ಪುರ ಪೊಲೀಸ್ ಬರ್ಪೇರಿ ಇತ್ತ ಒಣಸ್ ಮನ್ಪುರ ಪೊಲೀಸನ್ನು ಪೋಡಿಪ ಒಂದಿತ್ತೇರಿ ಇತ್ತ ಪೊಲೀಸನ್ನು ನಮ್ಮ ಪೋಡಿಪವನ ಮಟ್ಟಗೆ ಎತ್ತದ ಅಂಚ ಅಪಗತುಲೆಗೆ ಒಂಜಿ ಪೊಣ್ಣನ ಮದ್ಮೆ ಮಂತು ಕೊರ್ನಾಗ ಆ ಇಲ್ಲದಕ್ಲಿ ಎಂಚ ಅಂದ ಪಣ್ಣಾಗ ಈಕೆ ಏನೊಂಜಿ ಡೈಲಾಗ್ ಬರೆಪಾದೆ ಆರೆಗ್ ಸೊಸೈಟಿಡ್ ಸಾಲ ಇಜ್ಜಿ ಪೊಲೀಸ್ ಸ್ಟೇಷನ್ಗೆ ಪೋತಿಜೇರು ಕೋರ್ಟ್ದ ಮುಟ್ಟಿಯಲ್ಲಿ ಬರ್ತಿಜ್ಜಿ ಪಂಡ ಈ ಮೂಜಿ ಇತ್ತು ನಂದಂಡ ಎಡ್ಡಿನೇ ಪಂಡ ಈ ಮೂಜಿ ಇಜ್ಜಿ ಆರೆಡ ಸಾಲ ಇಜ್ಜಿ ಬೊಕ್ಕ ಕೋರ್ಟ್ಗೆ ಪೋದ್ಜೇರು ಪೊಲೀಸ್ ಸ್ಟೇಷನ್ಗೆ ಪೋದ್ಜೇರು ಪಂಡ ಆರೆಡ್ಡಿన్నారు ಅಂಚ ಅವು ಪೂರ ದುಂಬದ ಕಾಲಡ್ ಪಾತೆರ್ನಾಗ ಕೆಬಿ ಕೊರ್ನ
ಬೊಕ್ಕ ಒಂಜಿ ಪೊಣ್ಣನ ವಿಷಯಡ್ ಪಾತೆರ್ನ ಒಂಜಿ ಆಣನ ಜಾಗೃತೆ ಇತ್ತಂಡು ಇತ್ತದಾಲದಿತ್ತೆ ಒಟ್ರಾಸಿ ನಮ್ಮ ಪಾತೆರು ಬೇತೆ ವಿಚಾರ ಇಂಚ ಪೂರ ಇಪ್ಪುನಾಗ ಆ 80s ಇತ್ತಿನ ಒಂಜಿ ವ್ಯವಸ್ಥಿತವಾಯಿನ ಒಂಜಿ ಇಲ್ಲಾಗ ಬತ್ತಂಡ ಬೆಲ್ಲ ನೀರು ಕೊರ್ಪಿನ ಕಾರ್ ದೆಕ್ಕೊಂದು ಇತ್ತಿನ ತುಲೆ ನಮ್ಮ ಸಡನ್ ಕೊರೋನಾ ಬಂದಾಗ ಕಾರ್ ದೆಕ್ಕದಿಲ್ಲದಲ್ಲೇ ಬರೋ ಶುರು ಅಂತ ಇದು ಏಪ ಅಪಗನೆ ಇತ್ತೇನೆ ಅವು ಪಿದಾಯಿಡೆದಿ ಒಂದಿತ್ತೇರು ಇತ್ತದಾಲ ಹೋಲ್ ಕಾರ್ ದೆಕ್ಕಿ ಕೊರೋನಾ ಬರ್ತಿನ್ನು ವಾಪಸ್ ಶುರು ಉಂಟು ನಮ್ಮ ಕಾರ್ ದೆಕ್ಕೆ ಈ ಇಂಚೆ ಕೆಲವು ಸಂಸ್ಕೃತಿದ ಕೆಲವು ವಿಚಾರಲ್ಲೂ ಪೂರ ನಮ್ಮ ಬುಡೊಂದು ಬರೋಂದಲ್ಲ ನೆಟ್ಟು ನಮకు ತೊಂದರೆ ಆವೊಂದು ಉಂಡು ಅನ್ಪುನವಲ್ಲ ಅವು ಮೂಲವಾಯಿನ ವಿಚಾರನ ನಮ್ಮ ಒಂಚೂರು ಕ್ಯಾರಿ ಮಾಡ್ಕೊಂಡು ಎಡ್ಡೆ ಅಂದು ಎನ್ನೋ ಒಂಜಿ ಭಾವನೆ ಒಂದು ವಿಚಾರ ಇತ್ತೆ ಈ ಸಿನಿಮಾದ ಮುಖಾಂತರ ಇರು ನಮ್ಮ ಮೆರೆನ್ಲ ಒಂಜಿ ಸಂಗೀತ ನಿರ್ದೇಶಕರು ಅದೇ ತೊಂದರೆ ಶಿನಾಯ್ ಜೋಸೆಫ್ ಆರು ನಮ್ಮ ತುಳು ಇಂಡಸ್ಟ್ರಿಗೆ ಬೋಡಾಯಿನಂಚಿನ ವ್ಯಕ್ತಿ ಡಬ್ಬಿಂಗ್ ಇಂಜಿನಿಯರ್ ಅದು ಎತ್ತೋ ಪಿಕ್ಚರ್ ಮಂದಿನಾರು ಆ ಒಂಜಿ ಆಯ್ಕೆ ಹೇಗದ ಅಂತ ಇದು ಆ್ಯಕ್ಚುಲಿ ಯಾರು ನಮ್ಮ ಡಬ್ಬಿಂಗಿಗೆ ಅಲ್ಪನೆ ಕ್ಯಾಡಿಡ್ ಬಂತಿತ್ತು ಲಾಸ್ಟ್ ಈ ಮಣ್ಣುಲ್ಲ ಅವಲೇ ಮಂತಿತ್ತ ಈ ಮಣ್ಣದ ಸಮಯಡ್ ಆರು ಇಂಕ್ ರಡ್ಡು ಸಾಂಗ್ಗೆ ಏನು ಬಾದಿತ್ತೇರು ಒಂಜಿ ತುಳು ಪಿಕ್ಚರ್ ಮಾತ್ರ ಸಾಂಗ್ಗೆ ಏನು ಬಾದಿತ್ತೇರು ಅದು ಮೈಂಡ್ ಇತ್ತಿನಂದಾತೆ ಈ ಸಿನಿಮಾಗೆ ಯಾನು ರೀ ರೆಕಾರ್ಡಿಂಗ್ ಯೋಚನೆ ಮಾಡ್ತಾನೆ ಒಂಜಿ ಮಲಯಾಳಂದ ಒಂಜಿ ಸಿನಿಮಾಡ್ ಒಂಜಿ ಅದ್ಭುತವಾಯಿನ ರೀ ರೆಕಾರ್ಡಿಂಗ್ ಮಂದಿತ್ತೇರು ಅವು ಈ ಒಲ್ಪನೋ ಒಂಜಿ ದಿಕ್ಕಡು ಮ್ಯೂಸಿಕ್ ಬರ್ಬೋದು ಆತಿ ಇಡೀ ಸಿನಿಮಾಡ್ ಓಲ್ಲ ಇಜ್ಜಿ ಅವು ಯಾನು ಶೂಟಿಂಗ್ ಮನ್ಪನಾಗ ಏನಿದಿತ್ತೆ ಮೂಲ ಪೂರ ಆ್ಯಂಬಿಯನ್ಸ್ ಸೌಂಡು ಮೂಲ ಮಾತ್ರ ಮ್ಯೂಸಿಕ್ ರಿಯಾಕ್ಷನ್ಗೆ ಮಾತ್ರ ಮ್ಯೂಸಿಕ್ ಅಂಚೆಂಚ ಶಿನಾಯ್ ಜೋಸೆಫ್ ಫಸ್ಟ್ ಡೇ ಡಬ್ಬಿಂಗ್ ಮಂತೊಂದಿತ್ತೇರು ರಡ್ನೇ ದಿನ ಸರ್ ಇದು ಕಥೆ ಅಂತ ಸರ್ ಇದು ಒಂಥರ ಇಂಟ್ರೆಸ್ಟಿಂಗ್ ಆಗಿದೆ ಅಲ್ಲ ಅಂದ್ಕೊಂಡಿರಿ ಆತನಿಗೆ ಯಾನು ಕತೆ ಪಂಡಾಗ ಗ್ರರ್ ಒಂದು ಆರು ವೀಡಿಯೋ ಮೂವ್ ಅಂತೀರಿ ಯಾನ್ ಪಣ್ಣ ವೀಡಿಯೋ ಪೂರ ಮೂವ್ ಅಂತೆ ತುಯ್ಯೇರಿ ಸರ್ ಇದು ಚೆನ್ನಾಗಿದೆ ಅಲ್ಲ ಸರ್ ಒಂಥರ ಪ್ಯಾಟ್ರನ್ನು ಮೇಕಿಂಗ್ ಚೆನ್ನಾಗಿದೆ ಆಮೇಲೆ ಇದಕ್ಕೊಂದು ಒಳ್ಳೆ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಬೀಳ್ಬೇಕು ಸರ್ ಹೌದು ನಾನು ಈ ಥರದ ಒಂದು ಸಿನಿಮಾ ರೆಫರೆನ್ಸ್ ನಂದು ಅದು ಸಾರ್ ನಾನು ಅದೇ ತಿಳ್ಕೊಂಡಿದ್ದೆ ಸರ್ ಹೌದಾ ನಿಮ್ಮ ಕೆಮಿಸ್ಟ್ರಿ ಮ್ಯಾಚ್ ಆಗ್ತಾಯಿದೆ ಐ ನೋ ಯು ಆರ್ ಅ ಗುಡ್ ಮ್ಯೂಸಿಷಿಯನ್ ಅಂತ ಆದರೆ ನನಗೆ ತುಂಬ ಪಾಯಿಂಟ್ಸ್ ಹೇಳಲಿಕ್ಕಿದೆ ಬುಕ್ ಆರು ತುಳು ಬರಂದಿನಾರು ಬೇತೆ ಊರುಡ್ದು ಬತ್ತದು ತುಳುತ್ತ ಸುಮಾರು ಸಿನಿಮಾಲ್ಗೆ ಡಬ್ಬಿಂಗ್ ಮಾಡುವಾಗ ತುಳುತ್ತ ಕೆಲವು ಪಾಯಿಂಟ್ಸ್ ಕರೆಕ್ಷನ್ ಪನ್ಪುಣೋ ದಟ್ ಇಸ್ ದ ಗ್ರೇಟ್ ಥಿಂಗ್ ಒಂಜಿ ಬೇತೆ ಭಾಷೆದವ್ರು ಬತ್ತದ ಮೂಲ ತುಳುತ್ತ ಭಾಷೆದ ಕರೆಕ್ಷನ್ ಎಲ್ಲ ಬುಕ್ ಆಯ್ತು ಇಂಟೋನೇಷನ್ ಬುಕ್ ವೇರಿಯೇಷನ್ ಪೂರ ಆತು ಲಾಯ್ಕ್ ಪಂಡದು ಕೊರ್ಪುನ ಇಂಜಿನಿಯರ್ ಇಂಜಿನಿಯರ್ ಆದಿತ್ತು ನಿಂಕೊಂತೆ ಭಾರಿ ಕೆಲಸ ಕಮ್ಮಿ ಇತ್ತ ಆರೆ ಮದ್ದೊಂದು ಪೋಪೇರು ಕೆಲವು ವಿಚಾರಡು ಸುಖ ಏನ್ ಪಂಡೆ ಫ್ಲ್ಯಾಟಿಗೆ ಬಲ್ಲೆ ಸರ್ ಬಯ್ಯ ಪಾತೆರ್ನಾಗ ಏನ್ ಪಂಡೆ ವೀಡಿಯೋ ಇಡೀ ಸಿನಿಮಾ ವೀಡಿಯೋ ತೋಜೆ ಅದು ಫಾರ್ವರ್ಡ್ ಮಾಡ್ತದೆ ಇಂಕ್ ಮೂಲ ಮ್ಯೂಸಿಕ್ ಮೂಲು ಸೈಲೆಂಟ್ ಇಪ್ಪಡು ಸಡನ್ನು ಮ್ಯೂಸಿಕ್ ಬರೋದು ಸರ್ ಇದು ಫಸ್ಟ್ ಟೈಮ್ ಸರ್ ಮ್ಯೂಸಿಕ್ ಸೆನ್ಸ್ ಇದ್ದು ಒಂದು ಸಿನಿಮಾ ಮಾಡಿದವರು ಒಂದು ಪುರ ಪಂಡೇರು ಆ್ಯಂಡ್ ಈಸ್ ಡನ್ ಎಕ್ಸ್ಟ್ರಾಡಿನರಿ ಎಂಕ್ಲ ಸಮ್ಮೇಳನ ಬೊಕ್ಕ ತ್ಯಾಸೆ ತೆಮ್ಮರೆ ಮೃದಂಗ ಚೆಲ್ಲೋ ವಯಲಿನ್ ಫ್ಲೂಟ್ ರಡ್ಡು ನಮನೆದ ಫ್ಲೂಟ್ ಕೊರಗೇರ್ನಕ್ಲ ಸ್ಟೈಲ್ದ ಫ್ಲೂಟ್ ಬುಕ್ಕ ಒಂಜಿ ನಮ್ಮ ಇತ್ತದ ಟ್ರೆಂಡ್ದ ಫ್ಲೂಟ್ ಬುಕ್ಕ ಈರೆಗ್ ಕೆಲವು ವಿಚಿತ್ರವಾಯಿನ ಡೋಲ್ ಎಲ್ಲಿ ಐಟಮ್ ಕೊಂತದ್ದು ಅಲ್ಪನೆ ಕ್ಯಾಡ್ ಸ್ಟುಡಿಯೋಡೆ ಶಹನಾಯಿ ಮಂಜು ನಂಡದು ಉತ್ತರ ಕರ್ನಾಟಕದ ಭಾರಿ ಮಲ್ಲ ಶಹನಾಯಿ ಪ್ಲೇ ಮನ್ಪೇರು ಆರು ಬ್ಯಾಂಗ್ಳೂರು ಶಹನಾಯಿನ ರೆಕಾರ್ಡ್ ಮಂತಂದುಲ್ಲ ಯಾನು ಎನ್ಕ್ ಮ್ಯೂಸಿಕ್ ಕೇಳಿನಾಗ ಗೊತ್ತಾಗ್ಬಿಡು ಒಂದು ಕರೆಕ್ಟ್ ಇಜ್ಜಿ ಸರಿ ಉಂಡು ಆಡ ಆಯ್ತಾ ಏನು ಅನ್ಪೇರು ಆಯ್ತಾ ಉಲಾಯ್ದ ಅರ್ಥ ಹೆಂಗೆ ಆತ ಮಲ್ಲ ಗೊತ್ತಿಜ್ಜಿ ಬಟ್ ಶಿನಾಯಿ ಹೆಂಗೆ ಮುಲ್ಪಡ್ದು ಗೈಡ್ ಮಾಡ್ತೋಯ್ತಾರೆ ಇಂಚ ಪ್ಯಾತ್ ಹೋಗಿ ಇಂಚ ಅಂತ ಆ ಮಂಜು ಶಹನಾಯಿ ಇಡೀ ಇಂಬೇರ್ನ ಇನ್ಸ್ಟ್ರಕ್ಷನ್ ಆರು ಶಹನಾಯಿ ಊದಿಯರು ಒಂಜಿ ಮೂಜಿ ಅವರ್ ಖಾಲಿ ಶಹನಾಯಿ ರೆಕಾರ್ಡಿಂಗ್ ಮಾಡ್ತ ಒಂಜಿ ಇನ್ಸ್ಟ್ರೂಮೆಂಟ್ ಈಸ್ ಅ ವೆರಿ ಬಿಸಿ ಇನ್ಸ್ಟ್ರೂಮೆಂಟೇಷನ್ ಊದುನ ಪರ್ಸನ್ ಆರ್ ಮ್ಯೂಸಿಷಿಯನ್ ಮಸ್ತ್ ಮಲ್ಲ ಪೇಮೆಂಟ್ಲಾಗೆ ತೊಂದೇರು ನಮ್ಮಡ ಅಂಡ್ ಹಿಂಗೆ ಖುಷಿ ಅಂಡ್ ದಯ ಪಂಡ ಈತ್ ಮಲ್ಲ ಹೈ ನೋಟ್ ಕೊರ್ನ ಮ್ಯೂಸಿಕ್ ಡೈರೆಕ್ಟರ್ ಇರ್ಲಜ್ಜಿ ಅವು ಮಿತ್ತು ಪೋಪುಜಿ ಶಹನಾಯಿ ಈಸ್ ಅ ವೆರಿ ಡಿಫಿಕಲ್ಟ್ ಇನ್ಸ್ಟ್ರೂಮೆಂಟ್ ಅವು ಪೋಡೊಂದು ಮಂಡ ಭಾರಿ ಬಂಗೊಂಡು ಇಂಬೇರು ಬುಡೊಂದು ಇಜ್ಜೇರು ಆರೆಗೆ ಊದೇರ ಒಂದಿಜ್ಜಿ ಆರೆಗೆ ಚಾಲೆಂಜ್ ಆಂಡು ಮಂಜು ಆರೆಗೆ ಚಾಲೆಂಜ್ ಆಂಡು ಆರು ಪಾಪ ಇನ್ನು ಬಂಗ ಬತ್ತದು ರಡ್ಡು ಮುಜಿ ಸರ್ತಿ ವಾದ್ಯ ಪೂರ ಚೇಂಜ್ ಮಾಡ್ತದೆ ಪಿ ಚೇಂಜ್ ಮಾಡ್ತದೆ ಅವು ಕಂಪ್ಲೀಟ್ ಆಗಿ ಹಿಡಿದು ಬೊಕ್ಕ ಮಂಜು ಪಂಡೇರು ಸರ್ ತುಂಬ ಚೆನ್ನಾಗಿ ನನ್ನ ಹತ್ರ ಕೆಲಸ ತೊಗೊಂಡಿದ್ದಾರೆ ಸರ್ ಈಗ ಯಾರು ಸರ್ ಅವ್ರು ಮ್ಯೂಸಿಕ್ ಡೈರೆಕ್ಟ್ರು ಈಗ ಮಂಗಳೂರಲ್ಲಿದ್ದಾರೆ ಸರ್ ನಿಮ್ಮ ಸಿನಿಮಾ ನಾನು ನೋಡ್ಬೇಕು ಸರ್ ಅಂದು ಇತ್ತೆಲ್ಲ ಏನನ್ನು ಪಂಡೊಂದಿಲ್ಲ ಈಗ ಸಿನಿಮಾ ಯಾವಾಗ ರಿಲೀಸ್ ಅಂಚೆ ಬುಕ್ಕ ಶಿನಾಯ್ಗ್ ಬೇಸಿಕ್ ನಾಲೆಜ್ ಆಫ್ ಮ್ಯೂಸಿಕ್ 100% ಉಂಟು ತಪಂಡ ಈಗ ಕೇರಳಾಡು ಪೂರ ಎಲ್ಲಿ ಪುನಗನೆ ಮ್ಯೂಸಿಕ್ದ ಒಟ್ಟಿಗೆ ಬದುಕುನಾಗ
ಕೇರಳ ಡೀರು ಇತ್ತೆಲ್ಲ ತುಲೆ ಓವಾಂಡಲ ಮ್ಯೂಸಿಕಲ್ ಶೋ ಮೀನಿತ್ತಿಂದ ಬೆಸ್ಟ್ ಸಿಂಗರ್ಸ್ ಬೆಸ್ಟ್ ಇನ್ಸ್ಟ್ರೂಮೆಂಟ್ ಪ್ಲೇಯರ್ಸ್ ಬೆಸ್ಟ್ ಕ್ಲಾಸಿಕಲ್ ಸಿಂಗರ್ಸ್ ಬೆಸ್ಟ್ ಪೂರ ದಿಕ್ಕುನೀರು ದಟ್ ಇಸ್ ಕೇರಳ ಒಂಜಿ ಟ್ರೆಡಿಷನಲ್ ಊರು ಇರುತ್ತೆ ಐದು ಚೆನ್ನೈಗೆ ಬತ್ತಿನ ತಂಜಾವೂರು ಬುಕ್ಕ ತಾಮ್ರಂ ಇಂಚಿನ ಮಾತ ಏರಿಯಾಸ್ ಉಂಡತೆ ರಿಚ್ ಕಲ್ಚರ್ ಇನ್ ಮ್ಯೂಸಿಕ್ ಅಂಚೆ ಶಿನಾಯ್ ಜೋಸಫ್ ಇಸ್ ಡನ್ ಎಕ್ಸಲೆಂಟ್ ಜಾಬ್ ಎನ್ನ ಸಿನಿಮಾಗೆ ಎನ್ನ ಫೀಲಿಂಗ್ ಎಂಚಿನೋಂಡು ಅವು ಆರ್ನ ಫೀಲಿಂಗ್ ಏನೊಂದು ಮಿಸ್ಟೇಕ್ ಒಂದು ಬೋಡ್ಚಿ ಬಂಡ ಆರು ಏನು ಎಕಡೆ ಎನ್ನದ ಏನೊಂದು ಮಿಸ್ಟೇಕ್ ಆಂಡಲ್ ಏರಿಯಾಗೆ ಕೇನ್ಪಾಕ ಅಂದ ಕಡಪುರ್ನ ಚಿನ್ನ ಶಿನಾಯ್ ಎನ್ನ ಮನಸ್ಸಿಗೆ ಭಾರಿ ಖುಷಿ ಕೊಡ್ತು ಮ್ಯೂಸಿಕ್ ಬಂತು ಒಂಜಿ ಗ್ರೇಟ್ ಮ್ಯೂಸಿಕ್ ಡೈರೆಕ್ಟರ್ ಆರಿಗೆ ಮಸ್ತ್ ಸಿನಿಮಾ ತಿಕ್ಕಾಡು ಆರು ಒಂಜಿ ಮಲ್ಲ ಮ್ಯೂಸಿಕ್ ಡೈರೆಕ್ಟರ್ ಆತು ಮಲ್ಲ ಹಿಟ್ ಸಿನಿಮಾಗೂ ಕೊರಡು ಅವು ಎನ್ನ ಒಂಜಿ ಆಶಯ ಇತೇರ್ನ ಕತೆ ಬರೆಯ ಹಿಡಿದು ಬೊಕ್ಕ ಆ ಪಾತ್ರಕ್ಕೆ ಈ ವ್ಯಕ್ತಿಯೇ ಆ ಪಾತ್ರಕ್ಕೆ ಜೀವ ತುಂಬೋಡು ಪನ್ಪಿನ ಆಲೋಚನೆ ಎಂಚ ಶುರುಗೊಂಡು ಐತ ಪಿರವೀರ್ ನಾಡಿನ ಬಗೆ ಕುಲು ಬಂದ್ಲೆ ಸರ್ ಒಂಜಿ ಡೈರೆಕ್ಟ್ರಿಗೆ ಕತೆ ಆಯ್ನ ಹಿಡಿದು ಬೊಕ್ಕ ಅವು ಸಿನಿಮಾ ಆಪಣೊಂದು ಪ್ರೊಡ್ಯೂಸರ್ ಏರಾಂಡ್ಲ ದುಡ್ಡು ಕೊರಪೆ ಅಂತ ಪಣ್ಣಾಗ ಬುಕ್ಕ ಪೋಡಿಗೆ ಶುರು ಆಪಣಂದ್ರೆ ಸತ್ಯ ಪನ್ಪೇನ್ ಪ್ರತಿ ಪಿಕ್ಚರ್ಗಳ ಇದು ಏನಾಡ್ದು ಆಪುಂಡ ಒಂಜಿ ಚೂರು ಚಾಲೆಂಜಿಂಗ್ ಉಂಡು ಒಟ್ಟಿಗೆ ಒಂಜಿ ರಾಷ್ಟ್ರ ಪ್ರಶಸ್ತಿ ರಾಜ್ಯ ಪ್ರಶಸ್ತಿ ಇಂಟರ್ನ್ಯಾಷನಲ್ ಪ್ರಶಸ್ತಿ ಪೂರ ಉಂಡು ಆ ಸಿನಿಮಾಗ್ಲೇನು ಕಂಪೇರ್ ಮಾಡ್ತೀನಿ ಒಂದು ಐದು ಒಂಜಿ ಲೆವೆಲ್ ಬೇತೆ ಇಪ್ಪೋಡು ನಿನ್ನ ಇಂಚ ಮಾಡ್ಕೊಂಡು ಆ ತನಕ ಗ್ರಾಫಿಕ್ಸ್ ಸ್ಟಾರ್ಟ್ ಆಪುಂಡು ಮೈಂಡೆಡ್ ಆ ಮೂಮೆಂಟ್ ಪೋಪುನ ಪೂರ ಗ್ರಾಫಿಕ್ಸ್ ಆಟೋಮೆಟಿಕ್ ಬಿಲ್ಡ್ ಆಪುಂಡು ನಾವು ಆ ಬಿಲ್ಡ್ ಆನಾಗ ನೆಕ್ಕು ಆ ಫೇಸ್ ಇಪ್ಪುಜಿ ಆ ಗ್ರಾಫಿಕ್ಗೆ ಫೇಸ್ ಇಪ್ಪುಜಿ ಐಟು ಕ್ಯಾರೆಕ್ಟರ್ ಪೂರ ಮೂವ ಒಂದಿಪ್ಪು ಆ ಒಂಜಿ 2D ಡೈಮೆನ್ಷನ್ ಪೋಂದಿಪ್ಪು ಅವಾಗ ಒಂಜಿ ಈ ಕ್ಯಾರೆಕ್ಟರ್ಗೆ ಇಂಬೇರಿತ್ತು ಎಡ್ಡೆ ಪುಣ್ಕೊಂಡು ಆರೆ ಲೆತ್ತು ಪಾತಿರ್ದು ಆರು ಫಿಕ್ಸ್ ಆಪಿರತ್ತೆ ಫಿಕ್ಸ್ ಆನಾಗ ಆ ಫೇಸ್ ಬೋತ್ ಅವ್ಲು ಬದುಕೊಳ್ಳು ಬುಕ್ ಅಕ್ಲನ ಬಾಡಿ ಲ್ಯಾಂಗ್ವೇಜ್ ಬತ್ತದ ಒಂಜಿ ಅರ್ಧ ಗಂಟೆ ಎನ್ನೊಟ್ಟಿಗೆ ಎತ್ತಲ ಅಕ್ಲನ ಕೈ ಕಾರ ಇಂಚ ಪೋಪುಂಡು ಅವು ಐಕ್ ಫಿಕ್ಸ್ ಆಪು ಸೊ ಇಂಚ ಪ್ರತಿ ಒಂಜಿ ಕ್ಯಾರೆಕ್ಟರಿಗೆ ಮೇಜರ್ ಕ್ಯಾರೆಕ್ಟರ್ಸ್ಗೆ ಪೂರ ಆ ಗ್ರಾಫಿಕ್ಲೇನು ಫಿಕ್ಸ್ ಮಾತು ಬೆಟ್ಟಿಗೆ ಎನ್ನ ಮೈಂಡ್ ಇಟ್ಟು ಒಂಜಿ ಗ್ರಾಫಿಕಲ್ ಸಿನಿಮಾ ಆಪು ಯಾನ್ ಸ್ಕ್ರಿಪ್ಟ್ ಪತ್ತೊಂದು ಬೊಕ್ಕ ಕಟ್ ಮಂತೊಂದು ಒಂದು ನೆಕ್ಸ್ಟ್ ಶಾಟ್ ಒಂದುವೇ ನೋ ಯಾನ ಫ್ರೀಡಮ್ ಬಿಡ್ಪೆ ಎಂಕ್ ಇಂಚೆ ಬೋಡು ಅಂಚೆ ಮನ್ಪಾವೆ ಅಕ್ಲಿಗೆ ಫಸ್ಟ್ಗೆ ಆರ್ಟಿಸ್ಟ್ ಯಾನ್ ಆರ್ಟಿಸ್ಟ್ ದಯಪಂಡ ಎಂಕ್ ಗೊತ್ತುಂಡು ಟೆನ್ಷನ್ ಕೊರನ ಡೈರೆಕ್ಟರ್ ಯಾನ್ಲ ಟೆನ್ಷನ್ ಆ್ಯಕ್ಟ್ ಮಂತು ಪೋಪೆ ಖುಷಿಟ್ಟು ಪಂಡ ಡೈರೆಕ್ಟರ್ ಯಾನ್ಲ ಖುಷಿಟ್ಟೆ ಆ್ಯಕ್ಟ್ ಮಂತು ಪೋಪೆ ಬುಕ್ಕ ಸರ್ ಪೂರ ಲಾಯ್ಕೊಂಡು ಒಂಜಿ ಚೂರು ನಿನ್ನ ಸರಿ ಮಾಡ್ಬಿಡಿ ಅಂತ ಪಂಡು ನಾನೆಲ್ಲ ಎಡ್ಡೆ ಆ್ಯಕ್ಟ್ ಮಂತು ಪೋಪೆ ಅವಾಗ ನಮ್ಮ ಆರ್ಟಿಸ್ಟ್ಗೆ ಒಂಜಿ ಫ್ರೀಡಮ್ ಕೊರೋಡು ಬುಕ್ಕ ಸೆಟ್ಟಡ್ ನಾನಾ ರೀತಿದ ಬಾಧೆಲಿ ಇಪ್ಪುಂಡು ಪ್ರಾಬ್ಲಮ್ ಇಪ್ಪುಂಡು ಪಂಡ ಒಂಜಿ ಮಲ್ಲ ಸಂಸಾರ ಅದೇ ಆ ಬಾಧೆಲಿ ಏನು ಪೂರ ಪತ್ತೊಂದು ಯಾನ್ ಮೂಲಕುಲ್ಲದು ಬೊಬ್ಬೆ ಪೂರ ಪಾಡೊಂದು ಇತ್ತಿನ ದಾದಾಪುಂಡು ಪಂಡು ಇಡೀ ಸಿನಾರಿಯೋ ಅಲ್ಪದ ಇತ್ತಿನ ವಿಚಾರಲು ಪೂರ ಹಾಲಾಪುಂಡು ಅಕ್ಲಿನ ಇಂಚ ಖುಷಿಟ್ಟು ಅಕ್ಲೆಡ ಮೆಲ್ಲ ಕೆಲಸ ದೆಪ್ಪುಡು ಆ ಒಂಜಿ ವಿದ್ಯೆ ದೇವರೇ ಎಂಕು ಕೊಡ್ತೇರಿ ಅಂಡ ಎಂಕ್ ಒಂದು ಪೂರ ಕಲ್ಪಾತಿನಿ ನಾಗಾಭರಣ ಸರ್ ಆರು ಏಪಲ ಪಂಡ್ರಂಡು ಯಾರು ಆ್ಯಕ್ಟಿಂಗ್ ಮಾಡುವಾಗ ನೀನು ಹೋಗಿ ದೂರ ಕೂರೋದಲ್ಲ ಇಲ್ಲಿ ಬಂದು ಕೂತ್ಕೋಬೇಕು ನೀನು ಅವ್ರು ಆ್ಯಕ್ಟ್ ಮಾಡೋಕೆ ನೋಡಬೇಕು ಅವ್ರು ಯಾವ ಸೀನ್ ಆದಮೇಲೆ ನಿನ್ನ ಸೀನ್ ಇರುತ್ತೆ ಅಲ್ಲಿ ಏನು ಮಾಡಿದ್ದು ನಾನು ಅವನಿಗಿಂತ ಚೆನ್ನಾಗಿ ಮಾಡ್ತೀನಿ ಅಂತ ಇಂಕ್ಲನ್ನ ಇಡೀ ಸಿನಿಮಾಡು ಅದ್ಭುತವಾಯಿನ ಕಲಾವಿದರ ಆಪ್ನೇಡ್ಲ ಅದ್ಭುತವಾಯಿನ ಸ್ನೇಹ ಜೀವಿಲೊಂದು ಪನೊಂದು ದಯಪಂಡ ಏನೋ ಒಂದು ಎಡ್ಡೆ ಡಾಕ್ಟರ್ ಆದ ಪ್ರಯೋಜನ ಇಜ್ಜಿಗೆ ಎಡ್ಡೆ ಮನುಷ್ಯ ಅವಳಿಗೆ ಎಡ್ಡೆ ಆ್ಯಕ್ಟರ್ ಆದ ಪ್ರಯೋಜನ ಇಜ್ಜಿಗೆ ಎಲ್ಲ ಎಡ್ಡೆ ಮನುಷ್ಯ ಅವಳಿಗೆ ಸೊ ಮನುಷ್ಯಲ ಎಡ್ಡೆಲ್ಲ ರಡ್ಡು ಸೇರಂದಂಡ ಅವು ಅದ್ಭುತ ಅವನು ಸೊ ಅಂಚಿನ ಕಲಾವಿದರು ಇಂಕ ಮೋಹನ್ ಸೇನಿ ಆವಡು ಗುರು ಹೆಗ್ಡೆ ಆವಡು ರೂಪ ವರ್ಕಾಡಿ ಆರ್ ಆವಡು ಬೊಕ್ಕ ಲಕ್ಷ್ಮಣ್ ಮಲ್ಲೂರ್ ಆವಡು ಬಿಂದು ಆವಡು ಜಿನ ಪ್ರಸಾದ್ ಆವಡು ಬುಕ್ಕ ಸಹ ಕಲಾವಿದರು ಹರೀಶ್ ಬುಕ್ಕ ಮಸ್ತ್ ಜನ ನೆತ್ತೊಟ್ಟಿಗೆ ಆ್ಯಕ್ಟ್ ಮಾಡ್ತಾನೆ ದಿವ್ಯ ಆವಡ್ ಪೂರ ಏನು ಹಾಕ್ಲಿಕ್ಕೆ ದಾಲ ಗಲಾಟೆ ಬೊಬ್ಬೆ ದಾಲ ಪಾತೇರು ಎಂಕ್ಲ ನಮಕಿಂಚಿನ ಬೋರ್ಡು ಹಾಕ್ಲನ ಒಂದು ವಿಚಾರಡು ರೆಡಿ ಮನ್ಪು ಹಾಕ್ಲೇನು ಫಸ್ಟ್ ಡೇ ರಡ್ಡು ದಿನ ಇಂಚನೆ ಇಪ್ಪುಂಡು ಪಂಡ ಮೆಕ್ಲನ ಆಂಗಿಕ ಅಭಿನಯ ಏತಿಪ್ಪುಂಡು ಕೈ ಏತು ದೇರ್ಪೇರು ಕೈಟ್ ಆ್ಯಕ್ಟ್ ಮಾಡ್ಲೇರು ಅದು ಅಲ್ಲಿ ಇದು ಇಲ್ಲಿ ಎಂದು ಪೂರ ಬರ್ಪುಂಡು ಹಾಕ್ಲೇನು ಕಟ್ ಆಫ್ ನೋ ಕಣ್ಣು ಏಪಲ್ಲ ಇಂಚ ಪಂಡ ಒಂಜಿ ವಿಚಾರಕ್ಕೆ ರಪ್ಪಂದ್ರೆ ಇಂಚ ಪೂರ ತೂಂಡಂಡ ಅವು ಬಿಗ್ ಸ್ಕ್ರೀನ್ ಅವು ಆಡು ತೋಜು ಸೊ ಆ ಲುಕ್ ಏತ್ ಬೋಡು ಅವು ಏತು ಲೆಫ್ಟ್ ತೋಡು ಏತು ಸ್ಲೋ ಹೆಡ್ನ ದೇರ್ಪೋಡು ಏತು ಸ್ಲೋಡ್ ಇರು ಆ್ಯಕ್ಟ್ ಮಾಡ್ಪೋಡು ಒಲ್ಪ ಇರ್ನ ಕೈ ಯೂಸ್ ಆವಡು ನೆತ್ನ ಪೂರ ಒಂಜಿ ರಡ್ಡು ದಿನಟ್ಟು ಈ ಆರ್ಟಿಸ್ಟ್ಲೆ ಪಂಡದು ಕೋರಂಡ ಬುಕ್ ಹಾಕ್ಲ ಇನ್ನು ಕ್ಯಾರಿ ಮಾಡ್ತಂದು ಬುಕ್ಕ ಓಲೋ ಒಂಜಿ ಮಿಸ್ಟೇಕ್ ಆನಾಗ ಇನ್ನು ವಾಪಸ್ ಸರಿ ಮಾಡ್ಕೊಡೈನ ಡೈರೆಕ್ಟರ್ನ ಧರ್ಮ ಬುಕ್ ಒಂಜಿ ಸ್ಪೆಷಲ್ ಎಂಚಿನ ಪಂಡ ಕ್ಯಾಮ್ರಾಮ್ಯಾನ್ನ ಕೆಲಸ ಭಾರಿ ಶೋಕ ಆತೀನಿ ಆರ್ಲ ಎಲ್ಲ ಎತ್ತೋ ವರ್ಷದ ಫ್ರೆಂಡ್ಸ್ ಎಲ್ಲ ಗಗ್ಗರಗ್ಲಾರೆ ನಾ ಪುಟ್ಟಿನ ಬಣ್ಣರ ಸ್ಟೇಟ್ ಅವಾರ್ಡ್ಗಳಾರೆ ಬುಕ್ ಒಂಜಿ ಕಮರ್ಷಿಯಲ್ ಸಿನಿಮಾ ಮಾತ್ರ ಇಕ್ಲ ಆರೇ ಬತ್ತಿತ್ತೇರಿ ಆರೆಗೆ ಯಾರು ಕತೆ ಪನೋಡು ಆರು ಕತೆತ್ತ ಬಗ್ಗೆ ಮಸ್ತ್ ಕೈಪಾಡ್ರ ತೂಪೇರು ಈ ಕತೆಗೆ ಪೂರ ಕೈಪಾಡ್ರೆ ದೇಪಂಡ ಸಂಸ್ಕೃತಿ ಯಾರೇ ಗೊತ್ತೇ ಇಜ್ಜಿ ಸೊ ಆಂಡಲ್ಲ ಆರೆಗೆ ಬ್ಲಾಕ್ ದಿನಾಗ ಸರ್ ಇದೊಂದು ಇಟ್ಬಿಡ್ತೇನೆ ಸರ್ ವೈಟ್ ಒಂದು ಅನ್ಪೇರು ಅಂದೇನು ಒಂಜಿ ಶಾರ್ಟು ಐಡು ದೀಪಾನು ಬುಕ್ಕ ಇಂಕ ಪೂರ ಜನಕ್ಲನ ಮೋನೆ ಕಣ್ಣು ಪೂರ ಸರಿ ತೋಜೋಡು ಅಕ್ಲನ ಆ್ಯಕ್ಟಿಂಗ್ ತೋಜೋಡು ಅಂಚೆ ಆರ್ಲ ಎನ್ನೋಲ ಒಂಜಿ
ಕಾಂಬಿನೇಷನ್ ಒಂಜಿ ಕಾಂಬೋ ಇಟ್ಸ್ ವೆರಿ ಗುಡ್ ಕಾಂಬೋ ಬೊಕ್ಕ ಆರು ಎನ್ನ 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 ವಿಚಾರನ ಆರು ಬೇಗ ಅರ್ಥ ಮಾಡ್ತೊಂದೇರು ಬೊಕ್ಕ ಯಾಂದಲಂಡ ಪಂಡು ಐಕ್ ಒಂಜಿ ಸಾತ್ ಕೊರ್ಪೇರು ಆರಿಗೆ ಆರುದಾಲ ಪಂಡೇರು ಐಕ್ ಒಂಜಿ ಸಾತ್ ಯಾನ್ಲ ಕೊರ್ಪೆ ಎಂಡ್ ಆಫ್ ದ ಡೇ ಒರಿಯ ಡೈರೆಕ್ಟರ್ ಒಂಜಿ ಕಾಸು ಇತ್ತು ಪೆಟ್ಟಿಗೆ ಬಲ್ಲ ಸಿನಿಮಾ ದಾಲ ಆಪುಜಿ ಐಕ್ ಮಾತೆಲ್ಲ ಸೇರಿದ ಒಂಜಿ ಟೀಮ್ ವರ್ಕ್ ಆದ್ ಒಂಜಿ ಅದ್ಭುತವಾಯಿನ ಕೃತಿ ಆವಡು ಕೃತಿಯಿಂದ ಬಂದಾಗ ಯಾನ್ ಪನ್ನೆ ಸಿನಿಮಾ ನಂಟು ಸಿನಿಮಾ ತೂದು ಲಕ್ಕದ ಪೋಪಿನ ಅಂಚಿನತ್ತು ಸಿನಿಮಾ ಈರೇನು ಕಾಡೋಡು ಸಿನಿಮಾದ ಉಲಾಯ್ ಪೋಡು ಆ ಜನಕ್ಲನ್ನ ಮಧ್ಯಡು ಪೋತು ಎನ್ನಲ್ಪನೆ ಸುತ್ತಮುತ್ತ ನಡಪುನ ನಂಪಿನ ಫೀಲ್ ಮನ್ಪೋಡು ಫೀಲ್ ಆವಂದ ಸಿನಿಮಾ ಬೊಕ್ಕ ಕುಲ್ಲೊಂದು ಪಕ್ಕಾಡೆ ಕುಲ್ಲುದು ತೂಪಿನ ಸಿನಿಮಾಡ್ ಮಸ್ತ್ ರೀತಿದ ಸಿನಿಮಾ ಉಂಡು ಕೆಲವರು ಪನ್ಪೇರು ಎಂಚ ಬಂಡ ಅವು ಅಂಚೆತ್ತಂಡಿ ಅವು ಜಾನರ್ ಈ ಜಾನರ್ ಎನಿ ಜಾನರ್ ಸಿನಿಮಾ ಕಣ್ಣುಡು ತೂತು ಈಡೆಗೆ ದೆತ್ತೊಂದು ನಂಚಿನ ಒಂಜಿ ಮಾಧ್ಯಮ ಅವು ಕಣ್ಣುಡು ತೂಪ ಇಡೆ ದೆತ್ತೊಂಪ ಈಡೆಗೆ ದೆತ್ತೊಂದು ಇಲ್ಲಾಗ ಪೋತಾದನಾಗ ಆ ಭಾರ ಇಪ್ಪಡು ಮನಸ್ಸಿಟ್ಟು ಈ ಸಿನಿಮಾ ತೂತು ಬತ್ತೆ ಅಂದು ಅಂಚ ಬಂಡದು ಭಯಂಕರ ಕಡಿಬಡಿ ತುಡಿಬಡಿ ಶೂಟ್ ಮಾತ್ರ ಪಿಕ್ಚರ್ ಇಲ್ಲಾಡಿ ಪೋತು ಉಗ್ರ ಆಪುನರ್ತಿ ಹಂಗೆ ನಾಡಿಗೆ ಬುಡ್ದು ಪೋಡು ಇಂಚ ಸಿನಿಮಾ ಐಕೆ ಒಂಜಿ ವ್ಯಾಖ್ಯಾನ ಪನ್ಪುನವು ಇಜ್ಜವು ಆ್ಯಕ್ಚುಲಿ ಐನ್ ಫೀಲ್ ಮನ್ಪುನವೇ ಸಿನಿಮಾ ಆ ಫೀಲ್ ಖಂಡಿತವಾದ್ಲ ಕೊರಮ ಕೊರ್ಪುನಂತ ನಂಬಿಕೆ ಉಂಡು ಬೊಕ್ಕ ವಿಶೇಷವಾಯಿನ ಸಿನಿಮಾ ಅಂದೆಲ್ಲ ಪನ್ವಲಿ ಯಾನು ಪನ್ಪುಂಡ ಬೇತೆ ಸಿನಿಮಾಗ್ಲೇನು ನಮ್ಮ ಕಂಪೇರ್ ಮನ್ಪುನ ಬೊಡ್ಚಿ ದಯ ಪಂಡ ಎವ್ರಿಬಡಿ ಹ್ಯಾವ್ ದೇರ್ ಓನ್ ಇಂಡಿಪೆಂಡೆನ್ಸ್ ಸೊ ಅಕ್ಲಕ್ಲ ಟೈಪ್ದ ಸಿನಿಮಾ ಮನ್ಪರಾಪುಂಡು ಏನೋ ಒಂಜಿ ಬಾರಿ ಮಲ್ಲ ಮಾಂತಿದೆ ಅಂಚದಾಲ ಹೆಚ್ಚಿ ಎಡ್ಡೆ ಸಿನಿಮಾ ಮಾಂತಿದೆ ಮೋಕೆಡು ಪ್ರೀತಿಡು ಮಾಂತಿದೆ ಐಕ್ ಮಾತ ತಂತ್ರಜ್ಞರು ನಿರ್ಮಾಪಕರು ಕಲಾವಿದರು ಊರದ ಜನ ಪೂರ ಇಂಕ್ ಸಹಕಾರ ಕೊಡ್ತಾರೆ ಏನು ಪ್ರತಿ ಒರಿಯನ್ನು ನೆನಪೊಡ ಏನಂಚಿನ ಆ ಊರುಡು ಈ ಸಿನಿಮಾಗ ಬಡತು ಮಸ್ತ್ ಜನ ಸಹಕಾರ ಮಾಡ್ತಾರೆ ಬೈಲೂರದ ಸುತ್ತಮುತ್ತ ಅಕ್ಲೇನೆ ಯಾರು ನೆನಪು ನೋಡಪ್ಪ ದಯಪಂಡ ಇನ್ನೀ ಒಂಜಿ ರಿಲೀಸ್ ಆಪ್ನ ಸಮಯಡ್ಲ ಎತ್ತೋ ದೋಸ್ತಿನಕ್ಲಿ ಈ ಸಿನಿಮಾ ನಮ್ಮ ಸಿನಿಮಾಂದು ಎತ್ತೊಂದು ಪ್ರಚಾರಗ ಅಕ್ಲನ ದುಡ್ಡು ಖರ್ಚು ಮಾಡ್ತದ್ದು ಪಾಡೊಂದಿಲ್ಲ ಕೇನೇರಿಗೆ ಕೆಲವರು ಶಿವಧ್ವಜ ದುಡ್ಡು ಉಂಡದು ದಾಯ ಜೋರಾದ ಪಬ್ಲಿಸಿಟಿ ಮಾಡ್ಕೊಡಿತ್ತು ನಾನಲ್ಲ ಅಂತ ಒಂಜಿ ಸಿನಿಮಾಗೊಂಜಿ ಈತೆ ಅಂದ ಉಂಟು ಈ ಸಿನಿಮಾಗೆ ಈತೆ ಮಾಡ್ಕೊಂಡು ನೆಕ್ಕಿ ಆನು ಮಸ್ತ್ ಜನಕ್ಲೆಗ್ ರೀಚ್ ಅದು ಎಂಕ್ ಬೋಡ ಏನಂಜಿನ ಹೋದ್ರೆ ಸಿನಿಮಾ ಆಸಕ್ತಿರು ಸಿನಿಮಾನು ಮೋಕೆ ಮಾಡ್ಪನಕ್ಲು ತುಳುನಾಡದ ಭಾಷೆನ ಸಂಸ್ಕೃತಿನ ಮೋಕೆ ಮಾಡ್ಪನಕ್ಲು ತುಳುನಾಡನ್ನು 8ನೇ ಪರಿಚಯದಾಗ ಸೇರ್ಸೋಡು ಬುಕ್ ಐಕ್ಯು ಸೇರ್ಸೋಡು ರಾಜ್ಯ ಬೇತೆ ಆವೋಡು ಪೂರ ಪಾತಿರೋದ ಆಕ್ಲು ಮತ್ತೆ ಸಿನಿಮಾ ತುಳು ಇಂಚಿನ ಮಾತು ಪ್ರಮೋಟ್ ಮಾಡ್ತಾರಲ್ಲ ಇಂಚಿನಕ್ಕೆ ಪ್ರೋತ್ಸಾಹ ಮಾಡ್ತಾರ ಆಟೋಮೆಟಿಕ್ ಅಡಿಗೆ ಸೇರೋಣ ಯಾನು ಐನೇ ಪನ್ನೆ ಥಿಯೇಟರ್ ಗುದ್ದಾಡ್ದು ಶೋದ್ ಎತ್ತವನ್ನ ಮಲ್ಲ ಸಂಗತಿ ಎತ್ತು ಏರೆಗ್ಲ ಪೊಡಿಪಣ್ಣ ಅಂಚದಲ್ಲಜಿ ನಮ್ಮ ಕಂಟೆಂಟ್ ಎಡ್ಡೆ ಉಂಡು ಬಂಡು ಆಟೋಮೆಟಿಕ್ ಆಗ್ಲಿದ್ದು ಎತ್ತವನ್ವೇರು ದಟ್ ಈಸ್ ದ ಥಿಂಗ್ ಇನ್ನು ಮಾರ್ಕೆಟೆಡ್ ಎಂಚ ಬಂಡ ಬಯತದ ಭಾಷೆದಕ್ನೊಟ್ಟಿಗೆ ಪ್ಯಾನ್ ಇಂಡಿಯನ್ ಸಿನಿಮಾ ಅಂತ ಬಂದ್ಪೇರು ಪ್ಯಾನ್ ಇಂಡಿಯನ್ ಸಿನಿಮಾದೊಟ್ಟಿಗೆ ತುಳು ಪಿಕ್ಚರ್ ಒಂಜಿ ಅಂಚಿನ ಈ ಕರಂಬದ ಜ್ಯೂಸ್ ದಟ್ ಶುಂಠಿಲ ಒಂದು ಲಿಂಬೆದಿ ಲೆಕ್ಕ ಹಾಪುಂಗಿತ್ತು ಜ್ಯೂಸ್ ಹಾಪುಂಡು ಅವು ಆ ಕರಂಬದ ಐತೆ ಎಡಿಟ್ ಪೋಪುಂಡು ಆಂಡ್ ಅವೇ ಫ್ಲೇವರ್ ಕೋರೋಡು ಅವೇ ನಿಂಬೆಲ್ಲ ಅವಳ ಶುಂಠಿಲ ಫ್ಲೇವರ್ ಕೋರೋಡು ಇರಗ ಅಂಚೆ ತುಳು ಭಾಷೆ ಏಪಲ ಅಂಚನೆ ಸ್ವಾಭಿಮಾನಿ ಆಯ್ನ ಪ್ರತಿಯೊರಿಯ ತುಳು ಎಲ್ಲ ಈ ಸಿನಿಮಾನು ತುಳು ದಯಪಂಡ ಈ ಸಿನಿಮಾನು ಗೆಂದ ಯಾರಂದಂಡ ನಮ್ಮ ಡಿಮ್ಯಾಂಡ್ ಮಾಡ್ಕೊಂಡು ಅಂಚಿನ ವಿಚಾರಲ್ಲೂ ಓಡೆಗೋ ಎತ್ತುಂಡು ಇತ್ತೆ ಕಾಂತರಡು ಒಂಜಿ ಸಂಸ್ಕೃತಿನ ತೋಜಾಯರು ಆ ಸಂಸ್ಕೃತಿಯ ಭಾಗವಾತ ಅವು ವಿಶ್ವಡೆ ಎತ್ತುಂಡು ಅವು ಗಗ್ಗರ ಒಂಜಿ ನ್ಯಾಷನಲ್ ಅವಾರ್ಡ್ ಆತು ಇಂಚಿನ ಒಂಜಿ ಸಂಸ್ಕೃತಿ ಉಂಡೊಂದು ಆ ಸಿನಿಮಾ ರಿಲೀಸ್ ಆತದಾಲ 100 ದಿನ ಬಲ್ತಿಜಿಂದಲ್ಲ ಡೆಲ್ಲಿಡ್ ಬೊಕ್ಕ ಮಾತಾ ಭಾಷೆದ DD1 ಆ ಪಿಕ್ಚರ್ನ ಪಾಡ್ದೇರು ಬೆಸ್ಟ್ ಆಫ್ ಇಂಡಿಯನ್ ಸಿನಿಮಾಗೆ ಸೆಲೆಕ್ಟ್ ಆದಿತ್ತು ಗೋವಾ ಇಂಟರ್ನ್ಯಾಷನಲ್ ಸೆಲೆಕ್ಟ್ ಆದಿತ್ತು ಏತ್ ಜನ ಬೇತೆ ದೇಶದ ಕ್ಲಾಸ್ ಸಿನಿಮಾ ತುಯ್ಯ ಸೊ ಇಂದು ಈತೆ ಪನ್ಪುನು ನಮ್ಮ ಭಾಷೆದ ನಮ್ಮ ಸೊಗಡು ಇತ್ತಿನ ನಮ್ಮ ಸಿನಿಮಾ ನಮ್ಮ ಸಂಸ್ಕೃತಿ ಇತ್ತಿನ ಸಿನಿಮಾನು ಏಪಲ ಬಿಡ್ದು ಪಾಡ್ರ ಬಲ್ಲಿ ಒಂಜಿ ಹೊಸ ನಮನೆದ ಒಂಜಿ ಬದಲಾವಣೆ ಕೊಂಡ್ರ ನಮ್ಮದಾಲ ಒಂದು ಸಂಗತಿದಲತ್ತು ಆಂಡಲ್ಲ ಯಾನ್ ಪನ್ಪುಂಡ ಮಾತಾ ಸಿನಿಮಾದೊಟ್ಟಿಗೇಡು ಒಂಜಿ ಪಾಯಸ ಮಾಡ್ಕೊಡೋದಂಡ ಈಗ ಸಕ್ಕರೆ ಬೋಡು ಪೇರು ಬೋಡು ಐತ ಒಟ್ಟಿಗೆ ಸೇಮಿಗೆ ಬೋಡು ಐತೊಟ್ಟಿಗೆ ಗೋಡಂಬಿಲ ಬೋಡು ದ್ರಾಕ್ಷಲ ಬೋಡು ಅವು ಪೂರ ಇತ್ತಂಡಲ್ಲ ಒಂಜಿ ಪಾಯಸ ಹಾಪುಂಡು ಇಜ್ಜಿಂದಂಡ ಖಾಲಿ ಪೇರೇ ಪರಿಯರ ಆಪುಜಿ ಸೇಮಿಗೆನೇ ತಿಂಡ್ರೆ ಆಪುಜಿ ಬೀಜದ ಬೊಂಡೆ ತಿದ್ದಿನ ಅಜೀರ್ನಲ ಆಯರ ಯಾವು ಅಂಚಂದು ಮಾತಾ ಇತ್ತನಂಚಿನ ಒಂಜಿ ತುಳು ಭಾಷೆದ ತುಳು ಚಿತ್ರರಂಗ ಪೊರ್ಲಾತ್ ಮಾತೆರೆಗ್ಲ ಎಂಜಿನ ಒಂದು ಪೇರಿ ಗ್ರೀನ್ ಪಂಡ ಈ ನಮ್ಮ ಪ್ರಕೃತಿ ಇತ್ತಿನ ಮಾತಾ ನಮ್ಮನೆತ ಮರಕ್ಲು ದೈಕ್ಲು ಪೂಕ್ಲು ಇತ್ತು ಲೆಕ್ಕನೆ ಇಪ್ಪೋಡವು ಐನು ಪೂರ ನಮ್ಮ ತೂವೋಡು ಐನು ತೂತು ನಮ್ಮ ಆಯ್ತ ಐನ ಸ್ವಾದನ ಆಹ್ಲಾದ ಮಾಡ್ಕೊಡು ಅಂತ ವಿಚಾರಡು ಮಾತಾ ನಮ್ಮನೆದ ಪಿಕ್ಚರ್ಲ ನಮ್ಮ ಸರ್ವಧರ್ಮದ ತುಳುನಾಡದ ಸಿನಿಮಾ ವೀಕ್ಷಕರು ಸಿನಿಮಾ ಪ್ರೇಮಿಗಳು ಸಹಕಾರ ಕೊರಲೆ ಐತ ಒಟ್ಟಿಗೆ ನಮ್ಮ ಸಿನಿಮಾಲ್ಲ ಗೆಂದಾಳಿ.
ಅಣ್ಣ ನಮ್ಮ ಲಾಸ್ಟ್ ಟೈಮ್ ಇರ್ನ ಒಂಜಿ ಕಾಂತಾರದ ಒಂಜಿ ಇಂಟರ್ವ್ಯೂ ಮಂತಿನ ಹಿಡಿದು ಬೊಕ್ಕ ಒಂಜಿ ಬದಲಾವಣೆ ಈರೇ ಒಂಜಿ ದಿನ ಎಂಕ್ ಫೋನ್ ಮಂತು ಪಂಡಾರು ಯಾನು ಫಿಲ್ಮ್ ಮೇಕರ್ ಬಂದು ಎನ್ನ ಫ್ರೆಂಡ್ ಸರ್ಕಲ್ ಏತೋ ಜನ ಗೊತ್ತಿತ್ತಿಜಿಗೆ ಮಾರಿ ಏತೋ ಜನ ಹೆಂಗೆ ಕಾಲ್ ಮಂತೀರು ದಾಯಗ ಅದಂದು ಇತ್ತೊಂಜಿ ಫಿಲ್ಮ್ ಮಂತದ್ದು ಈತ ಪುದರ್ ಈತದಿಲ್ಲ ಈತ ಸಿನಿಮಾಡು ಬತ್ತದಿಲ್ಲ ಒಂಜಿ ಆತ ಜನಕ್ಕೆ ದಾಯಗ ನನಲ್ಲ ಆ ಒಂಜಿ ವಿಚಾರ ತೆರಿಯೊಂದಿಜ್ಜಿ ಬಂದು ಇಂದೇ ಒಂಜಿ ಇತ್ತೆದ ಒಂಜಿ ವಿಚಾರ ಎಂಚಿನ ಆಪುಂಡು ಪಂಡ ಪ್ರತಿ ಸರ್ತಿಲ ಒಂಜಿ ಹೊಸ ನ್ಯೂಸ್ ಅಪ್ಡೇಟ್ ಆವೊಂದು ಪೋಪುಂಡು ಎನ್ನ 2008 ಅಪ್ಪಾಗ ಸೋಷಿಯಲ್ ಮೀಡಿಯಾ ಇಜ್ಜಾಂಡ್ ಈತ ಪ್ರಚಾರದ ಮಾಧ್ಯಮ ಫೇಸ್ಬುಕ್ ಟ್ವಿಟರ್ ಎಂಚಿನಲ್ಲ ಇಜ್ಜಾಂಡ್ ಸೊ ಒಂಜಿ ವರ್ಗದ ಆ ಸಮಯಡ್ ಇತ್ತಿನಂಚಿನ ಸಿನಿಮಾ ಆಸಕ್ತರು ಪತ್ರಿಕಾ ಮಾಧ್ಯಮದಕ್ಲೆಗ್ ಸಂಬಂಧಿಕರಿಗೆ ಫ್ರೆಂಡ್ಸ್ನಕ್ಲೆ ಗೊತ್ತು ನಂಗೆ ನ್ಯಾಷನಲ್ ಅವಾರ್ಡ್ ಸ್ಟೇಟ್ ಅವಾರ್ಡ್ ಏನನ್ನು ಏಪಲ ಬಿಡ್ಪೇರು ಹಿಂಗೆ ಸ್ಟೇಟ್ ಅವಾರ್ಡ್ಲ ಖುಷಿಯೇ ದಾಯಪಂಡ ಸ್ಟೇಟ್ ಅವಾರ್ಡ್ ನಮ್ಮ ರಾಜ್ಯದ ನಮ್ಮ ರಾಷ್ಟ್ರದ ಅಂತಾರಾಷ್ಟ್ರದ ಈ ಪೂರ ಅವಾರ್ಡ್ ತಿಕ್ಕದಿಪ್ಪು ಕೆಲವರಿಗೆ ಗೊತ್ತಿಪ್ಪುಜಿ ಬುಕ್ ಐನು ಯಾನ್ ಪನ್ನೊಂದು ಪೋರ ಆಪುಜಿ ಕರೆಕ್ಟ್ ಸೊ ಐನು ಒಂಜಿ ಎಂಜಿನ ಮಾಡ್ತಾರೆ ರೀಕಾಲ್ ಮಾಡ್ತಾನೆ ಇರು ಸೂರಿ ದಯಪಂಡ ಸೂರಜ್ ಬತ್ತದ ಇಂಟರ್ವ್ಯೂ ಮಾಡ್ಬೋದು ವೆರಿ ಅನ್ಎಕ್ಸ್ಪೆಕ್ಟೆಡ್ ಕರೆಕ್ಟ್ ಸೊ ಕಾಂತಾರದ ವೇ ಕಾನ್ಸೆಪ್ಟ್ ಆ್ಯಕ್ಚುಲಿ ಅಪ್ಪಗ ದೈತ ಪಿರೌಡ್ ಭೂತಾರಾಧನೆದ ಬಗ್ಗೆ ಏರ್ಲ ಕತೆ ಮುಟ್ಟುದಿಜ್ಜಾಂಡ್ ಪಂಡ ಸಿನಿಮಾಡು ಭೂತದ ಓಜಾದಿಪ್ಪರ ಅಂಡ ಪರ್ಟಿಕ್ಯುಲರ್ ಭೂತಾರಾಧನೆದ ಬಗ್ಗೆ ಆಯ್ತ ವಿಚಾರಲೇನು ಬುಕ್ ಇನ್ನು ಕಟ್ಟುನಕ್ಲಿನ ಬಗ್ಗೆ ಏರ್ಲ ಪಾತಿರ್ಜಾಂಡ್ ಅವು ಕಾಂತಾರ ಇಟ್ಸ್ ಅ ಮ್ಯಾಸಿವ್ ಹಿಟ್ ಬುಕ್ಕ ಮಲ್ಲ ಒಂಜಿ ಪ್ರಾಜೆಕ್ಟ್ ಅವು ಹಿಟ್ ಆನಾಗ ಎನ್ನ ಇರ್ನ ಇಂಟರ್ವ್ಯೂ ಎಲ್ಲ ಬರ್ತಿದ್ದು ಅವು ಲಕ್ಷಾಂತರ ಜನಕ್ಕೆ ತುಯ್ಯರು ಐಡ್ದು ಬುಕ್ಕ ನೀವು ಆವಾಗಲೇ ಮಾಡಿದ್ರಂತಲ್ಲ ಇನ್ನೊಂದು ಕಾಂತಾರ ಮಾಡುವ ಅಂದ್ಯಾನು ಒಂದು ಕಾಂತಾರ ಮಾಡೋದು ರಿಷಬ್ ಶೆಟ್ಟಿ ಅವರು ಮಾಡಿದ್ದು ಎರಡನೇ ಕಾಂತಾರ ಅವರೇ ಮಾಡಬೇಕಲ್ಲದು ಇನ್ನೊಂದು ಕಾಂತಾರ ಇನ್ನೊಬ್ಬ ಮಾಡೋದು ಕಷ್ಟ ಇದೆ ಅದಕ್ಕೆ ನೀವು ನನಗೆ ಒಂದು ಹೆಣ್ಮಕ್ಕೋಟಿ ಆಫರ್ ಮಾಡ್ತೀರಿ ಹೆಣ್ಮಕ್ಕೋಟಿ ಪಿಕ್ಚರ್ ಮಾಡ್ತೀವಿ ಅಂಚನೆ ಕಾಂತಾರದಾಗೇ ಬೇಕು ಒಂದು ಸರ್ ಅವು ಯಾನ್ ಮನ್ಪರ ಆಪುಜಿ ಎನ್ನ ಉದ್ದೇಶ ಎಂಚಿನ ಅಂಡ ಯಾನ್ ಒಂಜಿ ಕಾಪಿ ಕ್ಯಾಟ್ ಆಯರ ಬಲ್ಲಿ ಎನ್ನ ವಿಚಾರಲ್ಲಿ ಎರಡ ಸುಮಾರು ಉಂಡು ಬುಕ್ಕ ಒಂಜಿ ಯಾನ್ ಒಂಜಿ ಜವಾಬ್ದಾರಿತ ವಾಯಿನ ಒಂಜಿ ಮಾಧ್ಯಮ ಇತ್ತದು ಎನ್ನ ಒಂಜಿ ಸಿನಿಮಾದ ಮಾಧ್ಯಮ ಇತ್ತದು ಎಂಕ್ಲ ಎಂಚಿನ ಮಾತನ್ನೆಲ್ಲ ಅವು ರಾಂಗ್ ಆಪುಂಡು ತಪ್ಪು ಮಾತನ್ನ ಭಾರಿ ಮಲ್ಲ ಇಶ್ಯೂ ಆಪು ಒಂಜಿ ಬೊಕ್ಕ ಮಸ್ತ್ ಜನಕ್ಕೆ ಅಪಗ ಗೊತ್ತಾಂಡು ನಿಕ್ಕ ರಾಷ್ಟ್ರ ಪ್ರಶಸ್ತಿ ಬತ್ತ ನಿಂಬಿ ಒಂಜಿ ರಾಷ್ಟ್ರ ಪ್ರಶಸ್ತಿ ನಿರ್ದೇಶಕ ಒಂಜಿ ಆ ಸಂದರ್ಭದ ಅಂತಾರಾಷ್ಟ್ರೀಯ ಮಟ್ಟದ ಏನಾರು ಸನ್ಮಾನ ಪೂರ ಮಾಡ್ತಾರೆ ಅವು ಮುಗೀನು ಇನ್ನಿತ್ತ ಸೋಷಿಯಲ್ ಮೀಡಿಯಾ ಫೇಸ್ಬುಕ್ ನಮ್ಮನೇ ಪ್ರಮೋಟ್ ಮಾಡ್ತಿದ್ದು ಅಲ್ಲ ಮನ್ಪೊಡಿತ್ತೆ ಅಂಚೆ ಉಂಡು ಬಟ್ ಒಂದು ಥಿಂಗ್ ಎಂಜಿನ ಮಂಡೆ ಈ ಬಿಡ್ಲಿ ಒಂಜಿ ನ್ಯಾಷನಲ್ ಅವಾರ್ಡ್ ಆಯ್ತು ಸುಮಾರು ವರ್ಷ ಆಯ್ತು ರಿನ್ಯೂವಲ್ ಅವಾರ್ಡ್ ಆ ನ್ಯಾಷನಲ್ ಅವಾರ್ಡ್ ರಿನ್ಯೂವಲ್ ಅವಾರ್ಡ್ ಎನ್ನ ಚಾಲೆಂಜ್ ಉಂಡು ಐಕೆ ದಯಪಂಡ ನ್ಯಾಷನಲ್ ಅವಾರ್ಡ್ ಹೊರ ಬತ್ತದು ಸುಮಾರು ವರ್ಷನಾಗ ಅವು ಪರತ್ತಾಪು ಕರೆಕ್ಟ್ ಬಟ್ ಆಯ್ತ ಪ್ರಶಸ್ತಿಗ್ಲ ಬುಕ್ ಆಯ್ತ ಪದಕಗಳ ಬೆಲೆ ಕಮ್ಮಿ ಆಪು ಜವು ಅಣ್ಣ ನಾನೊಂಜಿ ಬತ್ತನ ಐಕೆ ನಾನಲ್ಲ ಒಂಜಿ ಗೌರವ ಜಾಸ್ತಿ ಉಂಡು ಸೊ ಐಕೆ ಟ್ರೈ ಮಂತೊಂದುಲ್ಲ ಯಾನ್ ಬೊಕ್ಕೊಂಜಿ ಹೆಚ್ಚಿನ ಬಂಡ ಒಂಜಿ ಇತ್ತದ ವಿಷಯ ಹೆಂಚಿನ ಒಂದಂಡ ಅಪ್ಪಗ ಪೂರ ಡಿಜಿಟಲ್ ಇಜ್ಜಾಂಡ್ ಎಂಕ್ಲ ಪೂರ ನೆಗೆಟಿವ್ ಪಾಡ್ದೆ ಶೂಟ್ ಮಾಡ್ತಾನಾಗ್ಲಿ ಡಿಜಿಟಲ್ ಇತ್ತೆ ರಡ್ಡು ಸಿನಿಮಾ ಮಾಡ್ತದೆ ರಡ್ಡು ಸಿನಿಮಾದ ಕಂಟೆಂಟ್ಲ ಲಾಯ್ಕದ ಕಂಟೆಂಟ್ ಬೊಕ್ಕೊಂಜಿ ಗೊತ್ತುಂಡು ಎಂಕ್ ದಾದಾಂಡಲ ಒಂಜಿ ಆಪ್ ಉಂಡು ಈ ದೇವರ ಈ ಪಿಕ್ಚರ್ಗೆ ಬಾರಿ ಲಾಯ್ಕದ ಒಂಜಿ ಪ್ರಶಸ್ತಿ ಕೊರ್ಪೇರುಂಡು ಖುಷಿ ಉಂಡು ದಾಯ ಪಂಡ ಈತ್ ಗೌಜಿಡ್ ಎನ್ನ ನಿರ್ಮಾಪಕರ್ನಕ್ಲು ಸ್ನೇಹಿತರು ಬೊಕ್ಕ ನಮ್ಮನ್ನು ಮೋಕೆ ಮಾಡ್ಪುನ ತುಳುನಾಡದ ಜನಕ್ಲು ಈ ಅಕ್ಲಾತೆ ಪಬ್ಲಿಸಿಟಿ ಮಾಡ್ತದೆ ಎಂಕ್ಲನ ಪಿಕ್ಚರ್ ಇತ್ತೇನು ಇನ್ನು ಒಂಜಿ ಮಲ್ಲಡ ಅಕ್ಲನ ಪಿಕ್ಚರ್ದ ಲೆಕ್ಕ ಇನ್ನು ಪುದೆ ತುಂಬೊಂದು ಮಂತೊಂದುಲ್ಲೆರ ಒಂಜಿ ಖುಷಿ ಬುಕ್ಕೊಂಜಿ ಹೆಂಚಿನ ಗೊತ್ತುಂಡೆ ಪ್ರತಿ ಸರ್ತಿಲ ಪನ್ಪೇರು ಎಂಚ ಬಂಡ ಮಾಧ್ಯಮಡು ಬರೋಂದಿಪ್ಪೋಡು ಅಪ್ಪಗ ಈ ಪ್ರಚಾರಡು ಬರಪ್ಪ ಅಂದು ಎಂಕ್ಲು ಬರೋಂದಿಜ್ಜಿ ಯಾನೊಂಜಿ ಟಿ ವಿ ಚಾನಲ್ಗೆ ಕಲರ್ಸ್ ಕನ್ನಡಗೆ ರಿಯಾಲಿಟಿ ಶೋ ಪ್ರೊಡಕ್ಷನ್ ಮಾಡ್ತಂದು ಅವಳೊಂಜಿ 100-110 ಜನ ಜವಣಿಯರನ್ನು ಮೇಂಟೈನ್ ಮಾಡ್ತಂದು ಅಲ್ಪ ಇತ್ತು ಯಾನೊಂಜಿ 4 ವರ್ಷದಕ್ಕೆ ಆ್ಯಕ್ಟಿಂಗ್ ಮಂದಿಜ್ಜಿ ಸಿನಿಮಾಲ ಮಂದಿಜ್ಜಿ ಅಂಡು ಸೊ ಅವು ಪೂರ ಸಮಯ ಕೂಡುದು ಬನ್ನಾಗ ಐನಾತೆಗೆ ಆಪುಂಡು ಇತ್ತ ಆತೊಂಜಿ ಕತೆಕ್ಲು ಮಾತದ್ದೀತೆ ಯೋಜನೆಲ್ಲ ಉಂಡು ಐಕೆ ದೇವರ ಸಾತ್ಕೊಂಡು ಎಡ್ಡೆ ಸಿನಿಮಾ ಮಾಡ್ಬೋದು ಅಣ್ಣ ಇತ್ತೆ ಇರ್ನ ಪ್ರೊಡ್ಯೂಸರ್ಸ್ ಇರ್ನ ಆ್ಯಕ್ಟರ್ನ ಕಲ್ಡ ಪಾತೇರ್ನ ಗೊಂಜಕಲ್ ವಿಷಯ ಪಂಡಿರು ಈರ್ ಸಿನಿಮಾ ಮಂತಿನ ಹಿಡ್ದು ಬೊಕ್ಕ ಸಿನಿಮಾಡು ಒಂಜಿ ಸ್ಕ್ರೀನಿಂಗ್ ಅಥವಾ ನಾವೇನೊಂಜಿ ತೋಪದ ಐಟುಪ್ಪುನ ತಪ್ಪುಲೆದ ಬಗ್ಗೆ ಎಂಕ ಪನ್ಲೆ ಯಾನು ತಿದ್ದೊನ್ವೆ ಅಂದು ಯಾನ್ಲ ಸುಮಾರು ಸಿನಿಮಾಗ ಬೇಲೆ ಮಂತದೆ ಇದು ಏತೋ ಜನ ನಿರ್ದೇಶಕರ್ನಕುಲ ಆ ತಪ್ಪುನು ತಿದ್ದೆ ರೇಪಲ ರೆಡಿ ಉಪ್ಪುಜೀರು ಯಾನ್ ಮಂತಿನ ಸರಿ ಬಂದು ಏತೋ ಜನ ಆ ಭಾವನೆ ಎಡೆಯುಲ್ಲಿರು ಈ ಗುಣಕುಳಿ ಏಪರ್ದಿಂಚೇರಿ ಹಿಡಿದು ಈ ದುಂಬುಡ್ದೆ ಆಯ್ತು ದಾದ ಪಂಡ ಇಂದೇ ಅವು ಎಂತ ಯಾನ್ ಮಂತ್ ನಾವು ಅದ್ಭುತ ಅನ್ಪು ಇಜ್ಜಿ ಸರ್ ಆ್ಯಕ್ಚುಲಿ ಯಾನ್ ಮಂತ್ ಪಂಡ ಟೇಸ್ಟ್ ಈಸ್ ಡಿಫರೆಂಟ್ ಅಂತ ಪನ್ಪೇರು ಇತ್ತೆ ಸಕ್ಸಸ್ ಫಾರ್ಮುಲಾ ಅನ್ಪು ಒಂಜಿ ಫಾರ್ಮುಲಾ ಗೊತ್ತಿತ್ತು ಮಾತೆಲ್ಲ
ಐನೇ ಮಂತದ ಬೇರೆ ಸಕ್ಸಸ್ಸೇ ಮಂತದ ಬೇರೆ. ದೆರ್ ಇಸ್ ನೋ ಸಕ್ಸಸ್ ಫಾರ್ಮುಲಾ. ಪಂಡ 10 ಜನಕ್ಕೆ ಅವು ತೂನಾಗ ಐಟ್ 10 ನಮನೆದ ಐಡಿಯಾ ಬರೋಣ ಐಟ್ ಬೆಸ್ಟ್ ಒಂಜಿ 2-3 ಪಾಯಿಂಟ್ ರಿಪೀಟ್ ಆತಿಪ್ಪುಂಡು. ಆ ರಿಪೀಟ್ ಓ ಆತನ ತೂತ ಐಕ್ ನಮ್ಮ ಒಂಜಿ ಎಲ್ಲಿ ಟ್ರಿಮ್ಮಿಂಗ್ ಕೊರ್ಪುನೋ ಆತನ ಮ್ಯೂಸಿಕ್ ಪಾಡುನೋ ಈ ವಿಚಾರನ ನಮ್ಮ 4 ಜನತ ಐಡಿಯಾ ಗೆತ್ತನು. ಸಿನಿಮಾ ಆ್ಯಪಲ ಆಫ್ಕೋರ್ಸ್ ಲಾಸ್ಟಿಗೆ ಹಾಳಾಂಡಲ ಎಡ್ಡಾಂಡ ಡೈರೆಕ್ಟ್ರಿಗೆ, ಬಟ್ ಆ ಡೈರೆಕ್ಟ್ರ್ ಆಯ್ನ ಪಂಡ ಆ ಒಂಜಿ 4 ಜನತ್ತ ಒಂಜಿ ವಿಚಾರದ ಇಂಕು ದುಂಬುಡ್ದೆ ಆಯ್ತು ಏನು ಕತೆ ಡಿಸ್ಕಷನ್ ಮಾಡ್ಪನಾಗನೆ ಏರೋರಿಗೆ ಆಯ ದಾಲ ಗೊತ್ತಿಜ ಆಯ ಪಣ್ಣ ಪಾಯಿಂಟ್ಲಾಗಿ ಎಡ್ಡೈತನ ಗೆತ್ತವನು ಆಯನ ಬುಡುಪುಜ ಆಯನ್ ಉಕ ಈರೆಗೆ ನಂಬರ ಸಾಧ್ಯ ಉಂಡ ಇಜ್ಜ ರೈಟ್ರ್ ನಕ್ಲೇನು ಪೂರ 11 ಪೋತು ಕುಲ್ಲು ಜನ ಡಿಸ್ಕಷನ್ ಕಾಮನ್ ಮ್ಯಾನ್ ನಕ್ಲೇನು ಗಮ್ಮತ್ತು ಮನ್ಪನಕ್ಲೆಗೆ ಒಂಜಿ ವಿಚಾರ ಗೊತ್ತಿತ್ತು ನಕ್ಲೆಗೆ ಅಕ್ಲೇನೆ ತಂದು ಪೋಡಿರಿಗೆ ರೈಟ್ರ್ ನಕ್ಲೆಗೆ ಒಂಜಿ ಸ್ಟ್ರಕ್ಚರ್ ರೆಡಿ ಇಪ್ಪನು ಫ್ರೇಮ್ ಈತದೇ ಉಲೈ ನಮ್ಮ ಇದನ್ನೇ ಅಭಿವ್ಯಕ್ತಿ ಪಡಿಸೋಣ ಅಂಚೆ ಇಜ್ಜಿ ಪರಿವರ್ತನೆ ಮಾಡೋಣ. ಇರೆಗೂ ಕಾಮನ್ ಮ್ಯಾನಡ ಮಸ್ತ್ ಐಡಿಯಾಸ್ ಉಂಡು ಅಕ್ಲಿನ ನಮ್ಮ ಅಕ್ಲನ ಪಾಯಿಂಟ್ಸ್ ತೆತ್ತೊಂಡು ಅವರಿಗೆ ನಮಕ್ ಲಾಸ್ಟ್ಗೆ ಆಫೀಸ್ ಹಿಡಿತು ಒಂಜಿ ಆಫೀಸ್ ಬಾಯ್ನಲ್ಲ ಐಡಿಯಾ ಇಪ್ಪುಂಡು ಐಟು ಐನು ಪೂರ ನಮ್ಮ ಎಲ್ಲೆಲ್ಲಿ ವಿಚಾರ ಸಂಗ್ರಹಣೆ ಮನ್ಪೋಡು ಬೊಕ್ಕ ಎಂಡ್ ಆಫ್ ದ ಡೇ ನಮ್ಮ ಇಂಚಿನ ಗೊತ್ತಿಲ್ಲ ಇದಕ್ಕೆ ಪಿರಾಡು ಪೂರ ಒಂಜಿ ದುಡ್ಡುದ ಒಂಜಿ ಇದು ಪೂರ ಪಾತೆರ್ನಾಗ ಈಸಿ ಉಂಡು ಸಿನಿಮಾ ಮನ್ಪುನ ಅಂಚೆ ಇಂಚೆ ಪಿರಾಡು ದುಡ್ಡು ಪೂರ ಒಂದೇ ಇಪ್ಪುಡು ದುಡ್ಡು ಇಚ್ಚಿಂದ ಉಲ್ಲ ಹಾಪುಜಿ. ಸೊ ಅಂಚಿನ ಒಂಜಿ ದುಡ್ಡು ಕೋರ್ನ ನಿರ್ಮಾಪಕರೆಗ್ಲ ಆಯ್ತ ಬಗ್ಗೆ ಟೇಸ್ಟ್ ಇಪ್ಪುಡು. ಯಾನು ಓಲೋ ಆಫೀಸ್ಡು ಕುಲ್ಲುದು ಸಿನಿಮಾ ತೆಗಿತಾ ಇದ್ದೇನೆ ಸಿನಿಮಾ ಮೂಡಿ ಬಂದಿದೆ ಅದಾದ ಮೂಡಿಯರ ಇಂಜಿನ ಹಣ ನಾಯಿಕೋಟೆ ತಲೆಕ್ಕ ಮರಿಯಾಲ ಬರ್ಸವತ್ತಿಟ್ಟು ಬಿಡುದು ನಮ್ಮ ಮಂತ್ ನಾವು ಬರ್ಪುಣ್ ಮಿತ್ತು ನಮ್ಮ ಸಿನಿಮಾ ಅಡ್ಡೆ ಮಾತ್ರ ಸಿನಿಮಾ ಬರ್ಪುಣ್ ಮೂಡು ಬಂದಿದೆ ಹಿಂಗೆ ಮೂಡು ಬಂದಿದೆ ತೆಗಿತಾ ಇದ್ದೀನಿ ಅವು ಪೂರ ನಮ್ಮ ಅಲ್ಪ ಭಂಗ ಬರೋಡು ನಮ್ಮ ಭಂಗ ಬತ್ತದು ಐನು ಎಡ್ಡೆ ರೀತಿದು ಮಾತಲ್ಲ ಪ್ರತಿ ಒರಿಯನೆಲ್ಲ ವಿಚಾರ ಇಪ್ಪುಂಡು ನಿಕ್ಲೆ ಗೊತ್ತು ಜಿ ಆ್ಯಕ್ಚುಲಿ ಕೆಲವು ಸಿನಿಮಾಗಂದೇ ಬತ್ತದ ಇಪ್ಪೇರು ಅಕ್ಲೆ ದಾದನೋ ಒಂಜಿ ಎಲ್ಲಿಯ ಸಿನಿಮಾಡು ಚಾ ಕೋರ್ಪಿನವ ಲೈಟ್ ಬಾಯ್ ಆತ ಬೇಲೆ ಗುಂತದ ಇಪ್ಪೇರು ಆಯಡೆಲ್ಲ ಎಡ್ಡೆ ವಿಚಾರ ಇಪ್ಪುಂಡು ಆಯ್ ಒಂಜಿ ನಮ್ಮ ಗುರ್ರ ಒಂದಿತ್ತು ಆಯ ಪಂಡ್ರ ತಯಾರಿ ಬುಜ ನಮ್ಮ ಫ್ರೀಡಿ ಮಾತಾಡಲ್ಲ ಇತ್ತದು ಬೆರಿಕು ಕೊಟ್ಟೊಂದು ಅಣ್ಣೆ ಮೆಗ್ಗ ಬುಕ್ಕ ಉಂಡನ ಮರ ಅಂಚಕ್ಕೆ ಎನ್ನಾಗ ಆಯ ತಪ್ಪಿತ್ತು ಅಣ್ಣ ಐಟು ಒಂಜಿ ತಪ್ಪಿತ್ತು ಬತ್ತು ಪಣ್ಣಾಗ ಆಯ ಏನನ್ನು ಒರಿಪಾವೆ ಹೊರವರ ಎನ್ನ ಮರ್ಯಾದಿನ ಆಯ ಒರಿಪಾವನು ನಮ್ಮ ಮಲ್ಲ ಡೈರೆಕ್ಟ್ರಂದು ಟೊಪ್ಪಿ ಪೂರ ಪಾಡ್ದು ಪೂರ ಗೌಜಿಡಿ ಇತ್ತಿದ್ದು ಬೊಬ್ಬೆ ಪೂರ ಪಾಡಿ ಅಂದಂಡ ಆಯನ ಪನ್ಪಣೆ ಬಿಡ್ಪಿ ಲಾಸ್ ಏರಿಯಾಗೆ ಡೈರೆಕ್ಟ್ರಿಗೆ ಸಾಂಚೆ ಮಾತಾಡಲ್ಲ ಗಮ್ಮತ್ತಡಿತ್ತದು ಮಾತ ವಿಚಾರ ಇರಲಿಲ್ಲ ಎಂಜ ಮಂಡ ಖುಷಿ ಖುಷಿಟ್ಟು ಮನ್ಪೋಡು ಅನ್ಪಣವೇ ಉದ್ದೇಶ ಬುಕ್ಕ ಎಂಚಿನ ಗೊತ್ತು ಜಿ ಅವ್ನು ದೆತ್ತೊಂದು ನಂಚಿನ ಒಂಜಿ ಮನಸ್ಸು ಬೋಡು ಈಗೋ ಅನ್ಪಣ ಒಂಜಿ ಇಪ್ಪರ ಬಲ್ಲಿ ನಿರ್ದೇಶಕನೇ ಸುಪ್ರೀಮ್ ಅಫ್ಕೋರ್ಸ್ ಈಸ್ ಎ ಕ್ಯಾಪ್ಟನ್ ಆಫ್ ದ ಶಿಪ್ ಕಂಟ್ರೋಲ್ ಬೋರ್ಡು ಏಪ ಕಂಟ್ರೋಲ್ ಇಪ್ಪರ ಬಲ್ಲಿ ಆತ ಅರ್ಥ ಮಂತ ನೋಡು ಓ ಮನ್ಪಡು ಓ ಮನ್ಪರ ಬಲ್ಲಿ ಆತ ಅರ್ಥ ಮಂತದ್ದು ಇಪ್ಪಡು ಈ ರೀತಿ ಏತು ಕ್ಯೂರಿಯಾಸಿಟಿಯ ನೆಟ್ ಉಲ್ಲರು ಕೊರಮ್ಮದ ರಿಲೀಸ್ದ ಬಗ್ಗೆ ಸರ್ ಯಾನು ಒಂಜಿ ತಿಂಗೊಲ್ದು ಬುಕ್ಕ ಇಲ್ಲಲ್ಲ ಬಾತ್ರೂಮು ಕಮೋಡ್ದು ಮಿತ್ತು ಕುಲ್ಲುದು ದೇವರಿಗೆ ಪೂಜೆ ಮನ್ಪುಣಗಳ ಫೋನ್ ರಿಂಗ್ ಆಂಡ ರಪ್ಪೆನ್ನ ಮಂತ್ರ ತತ್ತದು ಬುಕ್ಕ ಒಂಜಿ ಶೂಟಿಂಗ್ಡು ಪೋತು ವರ್ಕ್ ಮಂತಂದಿಲ್ಲ ಆ್ಯಕ್ಟ್ರ್ ಆಯ್ತು ಸುಮಾರು ವರ್ಷ ಹಿಡಿದಕ್ಕೆ ಆ್ಯಕ್ಟ್ರ್ ಆಯ್ತು ಗಣೇಶನ ಪಿಕ್ಚರ್ ಗೋಲ್ಡನ್ ಸ್ಟಾರ್ ಗಣೇಶನ ಕೃಷ್ಣಂ ಪ್ರಣಯ ಸಕ್ಕಿನ ಪಿಕ್ಚರ್ ಒಂಜಿ ಮೇಜರ್ ರೋಲ್ ಮಂತಂದಿಲ್ಲ ಆಯ್ತ ಒಟ್ಟಿಗೆ ಈ ಸಿನಿಮಾದ ರಿಲೀಸ್ದ ಬಗ್ಗೆ ವಿಚಾರಲು ಐನ ರೀಸೆನ್ಸಾರ್ ಮಂತನ ವಿಚಾರಡು ಬೊಕ್ಕ ಐನ ಕನ್ನಡ ವರ್ಷನ್ ಡಬ್ಬಿಂಗ್ ಮಂತನ ವಿಚಾರಡು ಪೂರ ಪಂಡ ಒಂಜಿ ತಿಂಗೊಲ್ದು ಬೊಕ್ಕ ಇರೆಗ್ ತುಲೆ ಕೋಡೆ ಶೂಟಿಂಗ್ ಮುಗಿತದ ಇಲ್ಲ ಬತ್ತದ ರೈಲ್ಡ್ ಬತ್ತದ ಇಂಕ ರೈಲ್ಡ್ ಪೋದ ಅಭ್ಯಾಸ ಹೆಜ್ಜೆ ಇಂಕ ಪೋಡಿಗೆ ಅಪ್ಪನಿ ಕಂಪಾರ್ಟ್ಮೆಂಟ್ ತತ್ತಂಡ ರೈಲಿಗೆ ಮಿಸ್ ಆಂಡ ಅಂಚಿನ ಪುರ ಉಂಡು ಬುಕ್ಕ ಅವು ಗಾಡ್ಸ್ ಗ್ರೇಸ್ ಏನಕ್ಕೇನು ಇಂಕ ಒಲ್ಲ ಗೊತ್ತು ಜಿಂದ ಬಂಡಕ್ಕೇನು ಹಿಡಿದಾರ ಮಲ್ಲ ಸರ್ ಇದು ಹೀಗೆ ಅವ ಪನ್ಪೇರಾಗ್ಲು ಆಪಾಗ ಪ್ಲ್ಯಾಟ್ಫಾರ್ಮ್ಗೆ ಹೋಗಿ ಅಲ್ಲಿ ಬರ್ತದೆ ಅನ್ನೋ ಪುರ ಪನ್ಪೇರು ಬುಕ್ಕ ಈತ್ ದಿನಲ್ಲ ಎನ್ನ ಫೋನ್ ಏನು ಫೇಸ್ಬುಕ್ಡು ಅಪ್ಲೋಡ್ ಮಾಡಿ ಏನು ಸೋಷಿಯಲ್ ಮೀಡಿಯಾಡ್ ಮಸ್ತ್ ಇಜ್ಜಾನ್ ಪಂಡ ಇಂಕ ಒಂಜಿ ದಾತನ ಐತ ಬಗ್ಗೆ ಆತ ಒಂಜಿ ಮಲ್ಲ ಒಲವಿಜ್ಜಾನ್ ದಯಪಂಡ ಎನ್ನ ಏನಿತ್ತ ಒಂಜಿ ಎಲ್ಲಿಯ ಪ್ರಾಯದ ಅಂಡಲ್ಲ ಎನ್ನೋ ಪ್ರಾಯದಕ್ಲಿಗೆ ಮೊಬೈಲ್ ಇಟ್ಟು ಹೆಚ್ಚಿನ ಫೋನ್ ಇನ್ಕಮಿಂಗ್ ಔಟ್ ಗೋಯಿಂಗ್ ಮೆಸೇಜ್ ಬೊಕ್ಕ ಅಂತ ಯೂಟ್ಯೂಬ್ ಪೂರ ತೊಗೊಂಡಿಪ್ಪ ಸೊ ಎಂಕ್ಲಿಗೆ ಅಪ್ಲೋಡ್ ಮನ್ಪುನೋ ಐನು ಫಾಲೋ ಮನ್ಪುನೋ ಎತ್ತ ಲೈಕ್ಸ್ ಆತು ತೋಪುನ ಅಂಚಿನ ಪೂರ ಕಮ್ಮಿ ಉಂಡು ಬಟ್ ಕರಿನ ಒಂಜಿ ಲಡ್ಡು ತಿಂಗೊಳದು ಬೊಕ್ಕ ಭಾರಿ ಸ್ಪೀಡ್ ಆಗುತ್ತೆ ಬೋರ್ಡು ವಿ ಹ್ಯಾವ್ ಟು ಡೂ ಸಮಥಿಂಗ್ ದಯವಂಡ ಜನಕ್ಕೆ ರೀಚ್ ಆಗೋಡು ಎಲ್ಲ ಸಿನಿಮಾ ಏತೇ ಎಡ್ಡೆ ಇಪ್ಪಾಡು ಸಿನಿಮಾ ಸರ್ಕಲ್ಡ್ ಮಾತ್ರ ಗೊತ್ತಿಪ್ಪನೆ ಹೊರತು ಕಾಮನ್ ಮ್ಯಾನ್ಗೆ ಅವು ರೀಚ್ ಆಯ್ಜಿಂದಂಡ ಆ ಸಿನಿಮಾ ಹಾಕ್ಲಿಗೆ ಮಿಸ್ ಆಗ್ಬಿಡು ಎಂಕ್ಲಿಗೆ ಒಂಜಿ ಆಡಿಯನ್ಸ್ ಮಿಸ್ ಆಗ್ಬಿಡು ಎಂಕ್ಲ ಪನ್ಪುನ ವಿಚಾರಲ್ಲ ಹಾಕ್ಲೆ ಮಿಸ್ ಆಗ್ಬಿಡು ಲೈಕ್ ಬಿಡೋದು ಈತದೆ ಒಂಜಾರು ತಿಂಗಳದಕ್ಕೆ ಭಾರಿ ಟೆನ್ಷನ್ ಒಳ್ಳೆ
ಇನ್ನಿಲ್ಲത്തെ ರಾತ್ರಿ ಜೆತ್ತಂಡ ರಾತ್ರಿ ಕಿಟಿ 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 ಕುಟು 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 ನನ್ನ ಮಗಕ್ಕೆ ನೇರೊಂದಿತ್ತು ನನ್ನ ಮಗೆ ಇಂಕ್ ನೇರ ಅಣ್ಣ ಸಿನಿಮಾ 11ನೇ ತಾರೀಕಿಗೆ ಬಿಡುಗಡೆ ಒಂದೊಂದು ಫೈನಲಿ ನಮ್ಮ ತುಳು ಆಡಿಯನ್ಸ್ಗೆ ಈರೊಂಜಿ ಲೆಪ್ಪೋಲೆ ಕೊರ್ಪುನಿ ಬಂದಂಡ ದಾಯಗಾದ ಈ ಸಿನಿಮಾ ತೂವೋಡು ₹100 ಕೊರ್ದು ಬರ್ಪು ಸಿನಿಮಾ ತೂಪಿನ ಆಡಿಯನ್ಸ್ಗೆ ಈ ಸಿನಿಮಾರ್ ದಾತಿಕ್ಕೊಂಡು ತುಲೆ ಆಪ್ಷನ್ ಮಸ್ತ್ ಉಂಡು ಆಪ್ಷನ್ ನಿಕ್ಲೆಗ್ ಪ್ರತಿ ಓರಿಯಾಗಲ ಇಲ್ಲಿತ ಕೈಟೆ ಮೊಬೈಲ್ ಡೇ ಉಂಡು ಇಡಿ ಆಪ್ಷನ್ಸ್ ಬಟ್ ಏನು ಮಸ್ತ್ ಪ್ರಾದೇಶಿಕ ಚಿತ್ರಗಳ ಬಗ್ಗೆ ಪಾತಿರ್ನಾಗ ಎಂಕ್ ಎನ್ನ ಭಾಷೆದ ಬಗ್ಗೆ ಅಭಿಮಾನ ಏನು ಕನ್ನಡ ಏತೋ ಆ್ಯಕ್ಟ್ ಮಂದಿತ್ತನಲ್ಲ ಎಂಕ್ ಒಂಜಿ ಮಾನಾದಿಗೆ ಕೊರ್ನಂಚಿನ ತುಳು ಸಿನಿಮಾ ಎನ್ನ ಪುಟ್ಟಿನ ಊರು ಏನು ಕಾಸರಗೋಡು ಪುಟ್ಟನಾಯೆ ಪುತ್ತೂರು ಬುಲೈನಾಯೆ ಸುಳ್ಯಡು ಓದಿನಾಯೆ ಕುಡ್ಲದ ಸಂಪರ್ಕ ಎಂಕ್ಲೆಗ್ ಬುಡೇದಿ ಕಾರ್ಲದಾಲ್ ಇಂಚೆ ಇಪ್ಪುನಾಗ ನಮ್ಮ ಊರದ ಒಂಜಿ ವಿಚಾರಗಳು ಈತು ಉಂಡು ಈತು ವಿಷಯ ಉಂಡು ಮೂಲು ನಮ್ಮ ಸಂಸ್ಕೃತಿ ಪಂಡನೆ ರಿಚ್ ಸಂಸ್ಕೃತಿ ಯಾನ್ ಏಪಲ ಪಂಡ್ರಳು ಸೀಸಂಡ್ ಮಿನಿ ಗಟ್ಟರ ತೀರ್ಥ ಬತ್ತನ ಮೂಲು ಇತ್ತನಾಥ ಕಾರ್ಯಕ್ರಮ ಮೈಕ್ ಸೆಟ್ ಶಾಮಿಯಾನದಕ್ಲಿಗೆ ಇತ್ತನಾಥ ಬೇರೆ ವಾ ಊರುಡ್ಲೆ ಪಂಡ ಆತು ಸಾಂಸ್ಕೃತಿಕವಾತು ವೈಭವೀಕರಿಸಿನಂಚಿನ ಊರು ಆಟ ಕೋರ್ದ ಕಟ್ಟ ಕಂಬುಲ ನಾಗಸವ ಬೊಕ್ಕ ಇರೆಗ್ ನೇಮ ಕೋಲ ಬ್ರಹ್ಮಕಲಶ ಈತು ವಿಚಾರ ಬುದ್ಧಿವಂತರ ನಾಡು ಮಾತ ಕೇನ್ನಾಗ ನಿಜವಾತ್ ಯಾನು ಅವರಿಗೆ ಭಾರತೀಯಂದು ಪನ್ಪುನಿಡ್ಲ ಯಾನು ತುಳುನಾಡು ಪುಟ್ಟದೇ ನೋಡ್ಲಿಕ್ಕೆ ಮಸ್ತ್ ಹೆಮ್ಮೆ ಆಗುಂಡು ಪಂಡ ಒಂಜಿ ಇಂಡಿಯನ್ ಆತ ಈ ಭಾಗಡುತ್ತಲು ಏತ್ ಕ್ಷೇತ್ರಲುಂಡು ಏತ್ ಗ್ರೀನರಿ ಉಂಡು ಅದ್ಭುತವಾಯಿನ ಐತಿಹಾಸಿಕ ಜಾಗ ಉಂಡು ಇಂದು ತುಳುನಾಡು ಒಂಜಿ ಮಾರಿ ಪೊರ್ಲುದ ಜಾಗೆ ಓಲಿ ಏತೆ ನೀರು ಕಮ್ಮಿ ಅಂಡಲ್ಲ ತುಳುನಾಡು ಕಮ್ಮಿ ಆತಿಜ್ಜಿ ದೇವರ ದಯಟ್ಟು ನನಗೆ ಗೊತ್ತಿಜ್ಜಿ ಅಂಚ ಕಣ್ಣುಡು ಓಲ್ ತೂಂಡಲ ದೈ ತೋಟ ಪೂರ ಭಯಂಕರ ಗಮ್ಮತ್ತದ ಜಾಗ ಎಂಕ್ಲ ಅನುಭವಿಸನಾತ್ ಏರೆಗೆ ತಿಕ್ಕದನ ಅನುಭವಿಸ್ಯಾರ ಇಂಚಿನ ಒಂಜಿ ಅನುಭವಿಸಿನ ಒಂಜಿ ಅದ್ಭುತವಾಯಿನ ಊರುಡು ತುಳು ಭಾಷೆಡು ಆ ಭಾಷೆದ ಪೊರ್ಲೆ ಅಂಚ ಒಂಜಿ ಭಾಷೆಡು ಪಂಚ್ ಮನ್ಪೇರು ಅನ್ಪೇರು ಕನ್ನಡಡು ಎತೋ ಜನ ಕಾಮಿಡಿ ಮನ್ಪೇರು ಏರ್ಲ ತಿಲ್ಪುಜೇರು ಕುಡ್ಲಾಡ ಒಂಜಿ ಕಾರ್ಯಕ್ರಮಡ್ ಬೆಂಗಳೂರು ರಡ್ಡು ಕಾಮಿಡಿಯನ್ಸ್ ಬತ್ತ ಸ್ಟೇಜ್ಡು ಸುಮಾರು ಕಾಮಿಡಿ ಮಾಡ್ತೀರಿ ಏರ್ಲ ತೆಲ್ತಿಜೇರು ಅದು ಯಾಕೆ ಮಾರೆ ನಿಮ್ಮ ಮಂಗಳೂರಿನ ಆಡಿಯನ್ಸ್ ಕಾಮಿಡಿಗೆ ನಗೋದಿಲ್ಲ ಅಂತ ಪಂಡ ಅಕ್ಲನ ಕಾಮಿಡಿ ನಮ್ಗೆ ನಾಟುಜಿ ನಮ್ಮ ಲೆವೆಲೇ ಬೇತೆ ಉಂಟು ಕಾಮಿಡಿಲ್ಲ ನಮ್ಮ ಕಾಮಿಡಿದ ಲೆವೆಲೇ ಬೇತೆ ಉಂಟು ಅವ ಅರ್ಥ ಬುಜಾಕ್ಲಿಗೆ ಆತು ವಿಚಾರವಂತೇರು ಆತು ಖುಷಿತ ಜನಕ್ಲು ಈ ಸಿನಿಮಾನ ತೋಡು ದಾಯ ಪಂಡ ಮಸ್ತ್ ವಿಚಾರలు ತಿಕ್ಕೊಂಡು ನಮಗೆ ಆಂಡ್ ಐಟ್ ಒಂದು ಎಡ್ಡೆ ವಿಚಾರ ತಿಕ್ಕೊಂಡು ಅನ್ಪೇರು ಓಡು ಪೂರಲ್ಲ ಆಯ್ತು ಒಟ್ಟಿಗೆ ಒಂದು ಎಡ್ಡೆ ವಿಚಾರ ತಿಕ್ಕೊಂಡು ಏನು ಅವೇ ಎಕಡೆ ಪಣ್ಣ ಲೆಕ್ಕನೆ ನಮ್ಮ ಹಿರಿಯಕ್ಲು ಬುಡ್ನಂಚಿನ ಸಂಸ್ಕೃತಿ ಉಂಡದೆ ಅವು ಭಾಳ ಭಯಂಕರ ಅದ್ಭುತವಾಯಿನ ಗ್ರೇಟ್ ಎಂಜಿನ ಅನ್ಪೇರು ವಿಚಾರಗಳು ಅಂಚಿನ ವಿಚಾರನ ಬುಡ್ದು ಪಾಡೋಡ್ಚಿ ದಯಪಂಡ ಬುಡ್ದು ಪಾಡ್ನಂದಾಂಡ ಇತ್ತೆ ಮುಲ್ಪದಾಗ್ಲು ಬಾಂಬೆ ಪೋಪೇರು ಅಮೇರಿಕಾ ಪೋಪೇರು ದುಬೈಗೆ ಪೋಪೇರು ಅಕ್ಲಿಗೆ ನಮ್ಮ ಸಂಸ್ಕೃತಿ ಬಗ್ಗೆ ಭಾರಿ ಮೋಕೆಪು ನಮಕ್ ಮುಲ್ಪ ಇತ್ತಿನಕ್ಲಿಗೆ ನಮ್ಮ ನೆನ್ನು ಪೂರ ಬುಡೊಂದು ಬರಂದಿಲ್ಲ ನಾನು ಒಂಜಿ ಫೀಲಿಂಗ್ ಉಂಡೆ ಎಂಕ್ ಅಂಚೆ ಹೇಳಿದಾರೆ ಈ ಸಿನಿಮಾಡು ಒಂಜಿ ಮಾನವಿಕ ಸಂಬಂಧ ಪಂಡದಾದ ಮನುಷ್ಯ ರಡ್ಡು ಐಟು ಬೇತೆ ಬೇತೆ ವಿಚಾರ ಇಂಥ ಸಂಬಂಧದ ಆದ ಆ ಸಂಬಂಧಗೆ ಎಂಚಿನ ಬಂಡ ಆಗ ದಿನೋಲ ಪುಗಿಲು ಕೈ ಪಾಡ್ದು ಮೋಕೆ ಮಾಡ್ಕೊಡೊಂದು ಅಲ್ಲೇಜ್ ಅವು ದೂರಡ್ದಾಪ್ನೆ ಎತ್ತೋ ಜನ ನಿಕ್ತು ಜೋಕ್ಲು ಅಪ್ಪೆ ಅಮ್ಮೆ ತಿಕ್ಕಿಟ್ಟಿದ್ದ ಹಗ್ ಮತ್ತು ಐ ಲವ್ ಯು ಪಪ್ಪ ಅದು ಪೂರ ಪನ್ಪೇರು ಇದು ಎಂಕ್ಲ ಓಲ್ ಬಂತ ಐ ಲವ್ ಯು ಅಮ್ಮ ಅಂದ ಇಂಚಿ ಅಂಡ ಎಂಕ್ಲಡ ಇತ್ತಿನ ಫೀಲಿಂಗ್ ಮುಲ್ತಿರ್ದು ಡೈರೆಕ್ಟ್ ಇತ್ತು ಆಡಿ ಪಂಡ ನಮ್ಮ ಏಪಲ ಎಕ್ಸ್ಪ್ರೆಸ್ ಮಾಡ್ತಿದ್ದ ಎಂಕ್ ಇತ್ತೆಲ್ಲ ಒಂಜಿ ಹೆಣ್ಣನಾಗ ಬೇಜಾರಾಪನೆಂಚೆನ ಬಂಡ ಎನ್ನ ಅಮ್ಮ ತೀರ್ಪೋಯ್ನ ಹಿಡಿದು ಬಕ್ಕ ಒಂಜಿ 4 ದಿನಟ್ಟು ಇಜಿನ ಸೆಲೆಬ್ರಿಟೀಸ್ ವಿತ್ ಮದರ್ ಸೆಲ್ಫಿ ನಂಡದು ಬರ್ತದೆ ಯಾನು ಎನ್ನ ಅಮ್ಮನೊಟ್ಟಿಗೆ ಒಂಜಿ ಸೆಲ್ಫಿ ದೆಪ್ಪರ ಆತಿಜಿ ಪಂಡ ನಮ್ಮ ಆರ್ನ ಡಯಟದ ಬಗ್ಗೆ ನೇರ್ಪಿನಿ ಮಾತ್ರೆ ತಿಂದಾರ ಅಂದ ನೇರ್ಪಿನಿ ಇಂಜೆಕ್ಷನ್ ಪಂಡ ಪನ್ಪುನಿ ಅಮ್ಮ ಬದುಕೋಡು ಅಂತ ಆಸೆ ಇಡು ಸೊ ಒಂಜಿ ಕಡೆಟ್ ನಮ್ಮ ಎಕ್ಸ್ಪ್ರೆಸ್ ಮಾಡ್ನ ಪ್ರೀತಿ ಉಂಡತೆ ಅವು ಆಂಗಿಕವಾತ ಅಥವಾ ಶೋಕಿಗಾತ ಅಥವಾ ಅಂಚೆ ಆರಬಲ್ಲೆ ಅವು ಮೂಲಿಪ್ಪು ಅವು ಏಪ ಓಪನ್ ಆತ್ ಐಕ್ ಅಂಚಿನ ಒಂಜಿ ಏನು ಅನ್ಪೇರು ಡ್ರಮ್ಯಾಟಿಕ್ ವರ್ಷನ್ಗೆ ಬತ್ತ ಬಂಡ ಬುಕ್ ಅವೇ ಜಾಸ್ತಿ ಆವಂದು ಪೋಪುನ ಅವು ಆಯರ ಬಲ್ಲಿ ಪ್ರೀತಿ ಮೋಕೆ ಆಯ್ತಾ ಫೀಲಿಂಗ್ಸ್ ಪೂರ ಮುಲ್ಪ ಇಪ್ಪೋಡು ಅಪ್ಪ ಆಟೋಮೆಟಿಕ್ಲಿ ಬರ್ಪುನ ಪಾತ್ರೆಗಳು ಕರೆಕ್ಟ್ ಇಪ್ಪು ಬಾಯಿ ಪಾತ್ರೆಡು ಒಂಜಿ ಬತ್ತದು ಉಲಾಯ್ತ ಮನಸ್ಸು ಬೇತೆ ಇಪ್ಪರಲ್ಲ ಅವು ಮುಲ್ತು ಬಂದಾಗ ಪ್ಯೂರ್ ಆತ ಬರೋಡು ವಿದೌಟ್ ಎನಿ ಫಿಲ್ಟರ್ಸ್ ಅಂತ ಪಂಪು ಈ ಇಂಚಿನ ಒಂಜಿ ಸಿನಿಮಾಡ ನಿಕ್ಲೆಗ ಅಂಚಿನ ಒಂಜಿ ವಿಚಾರ ತೋಜುಂಡು ಲಾಸ್ಟ್ಗೆ ಕೊರೋನಾ ಬಂದಾಗ ಕೊರೋನಾ ಏರೆಲ್ಲ ಜಾತಿ ದಯೆಲ್ಲ ನಾಡದಿಜೇರು ಮಲ್ಲ ಕಾಸು ದಯೆಲ್ಲ ನಾಡದಿಜೇರು ಪಾಪ ದಯನ್ ಬತ್ತನ ಸೈತ್ಯರ ಅಂಚೆ ಬಾರಿ ಶಾರ್ಟ್ ಟೈಮ್ ಆ ಶಾರ್ಟ್ ಟೈಮ್ ಹಿಡಿತಿನ ಜೀವನ ಪೊರ್ಲು ಹಿಡಿಪೋಡು
ಆ ಪೊರ್ಲು ಆ ಸಂಬಂಧಲು ಆ ಸೂಕ್ಷ್ಮತೆ ಈ ಸಿನಿಮಾಡು ಉಂಡು ಅಂಚನೆ ಹಿಡಿದಾರ ಜಿಂಜ ಪಂಡ್ರ ಪೋತು ವಿಚಾರದಲ್ಲ ಈ ಸಿನಿಮಾ ತೂಯಂಡ ಸ್ವಾಭಿಮಾನಿ ತುಳುನಾಡದಕ್ಲು ತುಳು ಭಾಷೆಗರು ಈ ಸಿನಿಮಾನ ಗೆಂದಾயிருಂದಂಡ ಸಿನಿಮಾನ ಗೆಂದಾயிருಂದಂಡ ಮಸ್ತ್ ಜನ ತೂಯೇರುಂದಂಡ ಐಟ್ ದಾಲಾಂಡ್ ಒಂಜಿ ವಿಚಾರಕ್ಲೆ 100% ₹100 ವಿಚಾರ ತೀನಿ ₹100 ಒಂಜಿ ಟಿಕೆಟ್ ದ ರೇಟ್ ಈಸ್ ನಾಟ್ ಅ ಬಿಗ್ ಬಟ್ ಎತ್ತೋ ಜನ ಜೋಕ್ಲೆಗ್ ಅವಡು ನಮನ್ ತೆರೆಯೋನ್ ಅಂಚಿನ ಒಂಜಿ ವಿಚಾರ ಸ್ಕ್ರೀನ್ ಕೊರ್ಪ ಎಂಕ್ಲ ಅವು ಖಂಡಿತವಾತ ನಿಕ್ಲು ನಮ್ಮ ಮನಸ್ಸಿಗೆ ನಾಟುಂಡು ಪಿಕ್ಚರ್ ತೂತು ಬನ್ನಾಗ ಕಣ್ಣಡು ಗ್ಲಿಟರ್ ನೀರು ದಾಲ ಬತ್ತಿಜಿಂದಂಡ ಯಾನೊಂಜಿ ಡೈರೆಕ್ಟರ್ ಅದು ಪ್ರಯೋಜನ ಇಜ್ಜಿಂದ ಲೆಕ್ಕ ಬೊಕ್ಕ ಮೋಕೆ ಅನ್ಪಲೆ ಸಿನಿಮಾನ ಪ್ರೀತಿ ಮನ್ಪಲೆ ಎಡ್ಡೆ ಸಿನಿಮಾಗೆ ಪ್ರೋತ್ಸಾಹ ಕೊಡ್ಲೆ ಈತಿ ಅನ್ನ ರಿಕ್ವೆಸ್ಟ್. ಥ್ಯಾಂಕ್ ಯು ಅಣ್ಣ, ನಮಸ್ಕಾರ. ವೆರಿ ಮಚ್.